ಆತ್ಮೀಯ ವೀಕ್ಷಕ ಬಂಧುಳೆ ತುಳುನಾಡು ದೈವಾರಾಧನದ ಕೊಡಿಯಟ್ಟಿಪ್ಪುನಂಚಿತ್ತಿನ ಪ್ರತಿ ಒಂಜಿ ವರ್ಗದ ಜನಕ್ಲೇನು ಪೋದು ಅಜತ್ತದ ಕನತದ ಅಕ್ಕಲ್ನ ಗೇನೊಡಿತ್ತಿನಂಚಿತ್ತಿನ ಪಡಿಕ್ಲಿನಂಕ ಪಟ್ಟುನಂಚಿತ್ತನ ಕೆಲಸ ನಮ್ಮಲ್ತ ಒಂಜಾತು ಒಂದು ದೆತೊನಡಾಯಿನಂಚಿತ್ತನ ಯುವ ಪೀಳಿಗೆ ಪಣಪುನವು ಹೆಚ್ಚಿನ ಕುಲು ಪಂಡಿರಂದಂಡ ಖಾಲಿ ಯುವ ಪೀಳಿಗೆ ದೆತೊಂಡ ಯಾರಂದು 7 ಪ್ರಾಯದ ಶಿಶುರ್ದು ಬತ್ತನ ಎಲ್ಪ ಪ್ರಾಯದ ಶಿಶು ಬರೆ ನರಮಾನೆ ಬರೆ ಮುಟ್ಟೋಗ್ಲೆ ಗೇನ ಪರಡವಡು ಅಂಚಿತ್ತಿನಡೆ ಯುವ ಪೀಳಿಗೆ ದೈವದ ಕೊಡಿಯಡಿಟ್ಟು ಎಂಚ ಇಪ್ಪೊಡು ಅಕುಲು ವಾರೀತಿಡು ಪ್ರಸ್ತುತ ದೈವಾರಾಧನದ ಕೊಡಿಯಡಿತ ಜ್ಞಾನ ಪಡೆವಡು ಆತ ಮಾತ್ರ ತಂದೆ ಅಕಲ್ನ ನಡವಳಿಕೆ ಅವಳು ಎಂಚೆಪ್ಪಡು ಈ ಬಗೆಟ್ಟು ನಮ್ಮ ಪಾತೆರಗತೆ ಮಲ್ಪೆರೆ ಬೋಡಾದು ಮಸ್ತ್ ಜನತ ಸೂಚನೆ ನಮ್ಮ ಸಾಮಾಜಿಕ ಜಾಲತಾಣಡು ಬರೊಂದಿತ್ತುಂಡು ಜವನೆರನ ಲೆಪ್ಪುಲೆ ಜವನೆಡ ಪಾತೆರಗತೆ ಮಲ್ಪುಲೆ ಅಕಲ್ನ ಉಡಲದ ಅಂಬೋಣ ದಾದ ಪಣಪುನವೇನೆ ತೆರಿಯೊನ್ಲೆ ಪಣಪನಂಚಿತ್ತಿನ ಒಂಜಿ ಅಕಲ್ನ ಅಂಗಗೆ ಇನಿ ಒಂಜಿ ಸಾಧಿತೊಚ್ಪಾಯಿ ನಲ್ಕ ಬರೀ ವಿಶೇಷವಾದ ರಡ್ಡು ಜಕ್ರ ಜವನೆರಿನ ಈ ಕಾರ್ಯಕ್ರಮಗೂ ನಮ್ಮ ಲೈದ ಒಂಜಿ ದೈವಾರಾಧನದ ಬಗೆಟ್ ಜೋಕುಲೆಗ ಆಸಕ್ತಿ ಬರ್ಪುನಿ ಅತ್ತು ಒಂಜಿ ಅಕುಲೆ ಆಸಕ್ತಿ ದೆತ್ತು ಕುಡೊಂಜಿದಾದ ಆಸಕ್ತಿ ಪುಟ್ಟ ಅವನ ಆಸೆ ಸಾಧ್ಯತೆಗಳು ರಡ್ಡು ಸಾಧ್ಯತೆಗಳು ಒಪ್ಪುಡ ಇನ ಪಾತೆರ ದಯಪಂಡ ಸಾಮಾನ್ಯವಾದ ಆರಾಧನೆಯಿಂದ ವೇ ವಿಚಾರವಾಡು ಐತ ಬಗ್ಗೆ ಆಸಕ್ತಿ ಮೂಡೊಡಿತನ ಅಲ್ಲಿ ತುಡ್ದು ಒಂಜಿ ಆಕರ್ಷಣೆ ಪನ್ಪನು ಬೋಡು ಆ ಆಕರ್ಷಣೆಗೆ ಎಂಕಲ ಅಭಿಮುಖಾಂಡ ಮಾತ್ರ ವಿಮುಖಾಂಡ ಎಂಕಲ ಆ ಕಡೆಗೆ ಪೋಯರ ಪೂಜಿ ಅಭಿಮುಖ ಅವಡು ಅವಾಗ ದೈವಾರಾಧನದ ಕಲಾ ಅವು ಒಂಜಿ ಭಾವುಕ ಮನಸ್ಸುಡು ಒಂಜಿ ವಿಜೃಂಭಣೆ ಉಪ್ಪುನ ಒಂಜಿ ಆತು ಬ್ಯಾಂಡು ವಾದ್ಯ ಬಣ್ಣ ರಂಗ್ ನಲಿಕೆ ಉಪ್ಪುನಂಚಿನ ಒಂಜಿ ಥಿಯೇಟರ್ ಲಕ ತೋಜರ ಬಲ್ಯವು ಬದಲಾದು ಐತು ಉಲೈ ಒಂಜಿ ಆತು ಹೊಳ ಹುಂಡು ತಿಳು ಹುಂಡು ದಾದನಾ ಒಂಜಿ ಸರಿಮಲ್ಪುನಂಚಿನ ವ್ಯವಸ್ಥೆ ಉಂಡು ಒಂಜಿ ನ್ಯಾಯ ಪದ್ಧತಿ ಉಂಡು ಒಂಜಿ ಚಿಕಿತ್ಸಾತ್ಮಕ ಪದ್ಧತಿ ಉಂಡು ಒಂಜಿ ಸಕಾರಾತ್ಮಕ ಶಕ್ತಿನ ವೈಪುನ ಕ್ರಮ ಉಂಡು ಒಂಜಿ ಆತು ವಸ್ತುಲೇನು ಸೇರಾದವಳು ದಾದನ ಒಂಜಿ ಉದ್ದೀಪನ ಬೇಲೆ ಆಪುಂಡು ಇಂದೇನು ಪೂರ ನಾಡ್ದು ಪತ್ತುನಂಚಿನ ಒಂಜಿ ಒಂಜಿ ದೇಸಿ ವಿಜ್ಞಾನ ಲೋಕಲ್ ಸೈನ್ಸ್ ಅವು ಉಂಡೈತೊಲೆ ಐನು ತೆರಿಪಾವಡು ಇತ್ತೆ ಇನಿತ ಈ ಕಾರ್ಯಕ್ರಮಗಳ ಇನಿತ ಈ ಪ್ರಶ್ನೆಗಳ ಭಾರಿ ಪ್ರಸ್ತುತದಾದ ಪಂಡ ಆನಿದ ಗತ ವಿಜ್ಞಾನ ಇನಿತ ಈ ದೇಸಿ ವಿಜ್ಞಾನ ಇಂದು ರಡ್ಡು ಅಭಿಮುಖಾಂಡ ಮಾತ್ರ ಇನಿತ ಈ ಸಂಚಿಕೆ ಸಾರ್ಥಕ ಪಂಡ ಎಕಡ ಅಣ್ಣೇರು ಪಂಡೇರು ಕಥರಡ್ದು ಫೋನ್ ಬಂದ ದುಬೈದಾರು ದುಂಬುದೈನು ಎಂಚೊಂಡ ಇನ್ ಚಕ್ಕ ನೋಡು ಅಪಗ ಈ ಸಮಸ್ಯೆಗಳು ಸಹಜವಾದ ಬರ್ಪುಂಡು ದಯಪಂಡ ಆರಾಧನೆ ಪನ್ಪುನವು ಅವು ಒಂಜಿ ಗತ ಸತ್ಯ ಇತ್ತದತ್ತು ಅವು ಈ ಕಾಲ ಮಲ್ತಿನಂಚಿನ ಹೊಸ ಉಂಡು ಮಲ್ತಿನ ಶಕ್ತಿ ಹತ್ತು ಸೃಷ್ಟಿಲ ಅಂಚಾದು ಪುನಗ ಆನಿದ ಕಾಲದ ಮನಸ್ಥಿತಿ ಮನೋಧರ್ಮ ಉಂಡು ಮಲ್ತಿನಂಚಿನದಾದ ಸತ್ಯ ಉಂಡು ಅವು ಆಧುನಿಕ ಕಾಲಗು ದಾಂಟದು ಬನ್ನಗ ಅವಳು ದಾಂಟದು ಬರ್ಪುನಿ ಇಂಕ ಆಶ್ಚರ್ಯ ಪುಂದಾದ ಪಂಡ ಲಿಖಿತವಾಯಿನ ಶಾಸ್ತ್ರ ಆಧಾರ ಇಜ್ಜಾಂಡೆ ಮೌಖಿಕ ಪರಂಪರೆಡು ಏರ್ನ ಒತ್ತಾಯಲ ದಾಂತೆ ದಾಂಟದು ಬರ್ತದೆ ಅವನಿಗೆ ಸೋಜಿಗದ ವಿಚಾರ ಒಂದು ಗಂಗೆ ಜತ್ತು ಬತ್ತಿ ಲೆಕ್ಕ ಅತೆ ಆತ ಪವಿತ್ರದ ಬಾಯಿಗೆ ಪಣ್ಪನೆ ಒಂಜಿ ಲೆಕ್ಕೊಡು ಐಟ್ ಒಂಜಿ ಸೂತ್ರ ಉಂಡು ಒಂದಿಲ್ಲ ಅದೇ ಒಂಜಿ ಕೆಬಿಡ್ದು ಬತ್ತ ನಾವು ಸೂತ್ರಾತ್ಮಕ ಪದ್ಧತಿಯಲ್ಲಿ ಪನ್ಪುಣಿದ್ದೇನೆ ಅಂಚ ತುಲೆ ದನಂದಣ್ಣ ಈ ಗಂಗೆನ ಕನೇರು ಬಾರಿ ಎಡ್ಡೆ ಉದಾಹರಣೆ ಬಲ ಬರ್ತಂದು ಈ ಗಂಗೆ ಎಂಚ ಜತ್ತೊಂದು ಬರ್ಪಾಲ ಅಂಚ ಜತ್ತು ಬರ್ತಿನಂಚಿನ ಭಾಗೀರಥಿ ಎಂಚ ಪರಿಸರ ಉಪ್ಪುನಂಚಿನ ಮಣ್ಣು ದೈ ಬೂರುದ ಮೂಲಿಕೆದ ಸತ್ವವನ್ನು ಪೂರ ಪಡೆಯೊಂದು ಬರ್ಪಾಲ ಅಂಚನೆ ಈ ಆರಾಧನೆ ಪನ್ಪುನ ಗಂಗೆ ಜತ್ತೊಂದು ಬನ್ನಗ ಕಾಲ ಕಾಲದ ಮೂಲಿಕೆಯನ್ನು ಮತ್ತೊಂದು ಸೇರ್ಪಡೆ ಒಂದು ಬರ್ತದೆ ಮೂಲದ ರೀಪೊಡೆ ಪೂಜಿ ಈ ಸೇರ್ಪಡೆ ಆಯಿನವೇನು ನಮ್ಮ ಒತ್ತು ನೋಡು ರುಚಿ ಬದಲಾದುಪ್ಪು ಗಂಗೆದ ಅಪ ನಮ್ಮ ನೀರು ಆಯ್ಕೆ ಕೆಲವು ಸೇರ್ಪಡೆ ಆಯಿನ ಸತ್ವಲ ಬದಲಾದುಪ್ಪು ತತ್ವಲ ಬದಲಾದ ಅವೇನು ಕಾಲ ಒತ್ತೊನ್ನಂಚಿತ್ತನ ಅನಿವಾರ್ಯತೆ ಉಂಡು ಅಗತ್ಯವಾದುಂಡು ಈ ರೀತಿ ಒಂಜಿ ಯುವ ಪೀಳಿಗೆ ಇತ್ತೆ ಈ ಒಂಜಿ ಸಮಸ್ಯೆಲು ಪ್ರಸ್ತುತ ಬೈದಂಡ ಉದಾಹರಣೆಗೆ ಒಂಜಿ ನಮ್ಮ ಮಾತೆಲ್ಲ ತುಳುನಾಡ ಮಾತೆರ್ಲ ಒಂಜೆ ಮುಸ್ಲಿಂ ಸಮುದಾಯಲ ನಮ್ಮರಣಿ ಎಂಕಲ್ನ ರಹಿಮಾಕ ಎಲ್ಲ ಬಂದು ದಾದ ಮಲ್ಪುನ ಅಧ್ಯಕ್ಷರೇ ಎಂಕಲ್ನ ಧರ್ಮೋಡು ಫಟ ದೆಪ್ಪೇರ್ನ ಇಜ್ಜಿ ಆಯ್ತ ನೆತ್ತ ಇತ್ತ ತುಲೆ ಸರಕಾರಗ ಅಕ್ಕಲು ಕೆಲವು ಮಸ್ತ್ ಸಂತೃಪ್ತಿರುಳ್ಳೇರು ಅಕ್ಕಲ್ನ ಫೋಟೋ ಎಂಕಲ್ ಡಿಜ್ಜಿ ಬೊಕದಾದ ಮಲ್ಪುನ ದಪ್ಪು ಬತ್ತದ ಒಂಜಿಗಡೆ ಬಟ ದೆಪ್ಪನೆ ಒಂದು ಬತ್ತ ಪುಸ್ತಕದ ಬಟ ದೆಪ್ಪದು ಕೊರ್ಲೆಂದು ಪಣಪನೆ ಇಂಚ ಇಜ್ಜಿ ದಾದ ಮಲ್ಪುನು ಪಣಪುನ ಪರಿಸ್ಥಿತಿ ಉಂಡು ನೆಕ್ ನಮ್ಮ ಈ ನೆಟ್ಲ ದೈವದ ಕಲಟ್ಲ ದುಂಬಿ ಇಜ್ಜಾಂಡೆ ಆರು ಬಣ್ಣ ಸರಿ ಇಜ್ಜಾಂಡೆ ಪ್ರಸ್ತುತ ಎಂಕಲ್ನ ಪೆರ್ರಾಡ್ಲ ಒಂಜಿ ಘಟನೆ ಇತ್ತು ಸತ್ಯವಂತ ಜರ್ಮನ್ದಾರೆ ಬತ್ತಿರಂದನ ಪುದರ ಗೊತ್ತು ಜಪಗ ಫೋಟೋ ದೆಪ್ಪೊಡು ಬಂಡಾಗ ಮೊಕುಲು ಕೇಂಡಿಜೇರು ಆರು ಬತ್ತು ಒಂದು ಬೊಲ್ದು ಚೋಲಿದ್ದಾರೆ ಬತ್ತೇರು ಪೂರ ಪೋದಾನಾಗ ಮಾತೆರ್ಲ ಬುಡಿಯರು ಮೇರ್ನ ಅಪ್ಪಗನ್ನೇ ಫೋಟೋ ದೆತ್ತು ಅಪ್ಪನೇ ಬಿದಾಯ ಬರ್ಪಿನ ಮೇರು ವಾನಮನೆ ಫೋಟೋ ದೆತ್ತು ಒಂದು ನಡತಿನ ಘಟನೆ ಉತ್ಪ್ರೇಕ್ಷತ್ ಕಲರ್ ಪ್ಯಾಡ್ ಅದು ಬರ್ಪಿನ್ ಫೋಟೋ ಬರ್ಪಿನ್ ನೆಚ್
ವಾನಮನೆ ದೆತ್ತಲ್ಲ ಬಟ್ ಅವು ಇಂಚಿನ ಕಲರ್ ಇಂಚ ಪ್ಯಾಡ್ ಮಲ ಇಂಚ ಬರ್ಪಣತೆ ಗೆರೆ ಗೆರೆ ಬಾಳಿ ಅಂಚೆ ಬರು ಹರೆಗ ಆಶ್ಚರ್ಯ ಪುಂಜು ಬುಲ್ತುಂಡು ಅಪ್ಪಗ ಐತಪ್ಪ ಬಂಬದಿರ್ಲ ಗುರುವಪ್ಪ ಇನ್ನ ಪಪ್ಪ ಗುರುವಪ್ಪ ಅಕುಲು ಕಟ್ಟುನ ಸಮಯ ಕಟ್ಟಗಡಿಟ್ಟು ಅಕುಲು ಅರಿಕೆ ಮಲ್ತೀರ ಅವಳು ಬರ್ತದೆ ದೈವದ ಅನುಕೇಣದ್ದು ಬೊಕ್ಕದೆತ್ತೀರು ಫೋಟೋ ಬರ್ತನೆ ಒಂದು ನಡತಿನ ಘಟನೆ ಇತ್ತೆ ಫೋಟೋ ದೆಪ್ಪನ ವಿಷಯ ಹಿಡಿದಾದ ಪನ್ಪುನಿ ಬಂಡ ಇತ್ತದ ಕಾಲ ಪರಿಸ್ಥಿತಿ ಅಂಚೋಂಡು ಇತ್ತೆ ಪಂಡರು ಸರ್ಕಾರದ ದುಂಬ ಆ ವ್ಯವಸ್ಥೆಲು ಇಜ್ಜಾಂಡ್ ಇತ್ತದ ಕಾಲ ಪರಿಸ್ಥಿತಿ ಅಂಚೋಂಡು ಅಂಚ ಆಯಗ ಸರಕಾರ ಏರಿಕೆಂಡ ಆರ್ನ ಗುತ್ತುದಾರ ಸರಕಾರ ಆರ್ನ ಧನಿಕುಲು ಉಂಬಳಿತ್ತಂಡ ಒಬ್ಬರು ಇತ್ತಂಡ ಐದು ಸರಕಾರ ಅಪ್ಪಗ ಆ ಧನಿಕುಲೆಗಳ ಎಕರೆಗಟ್ಲೆ ಭೂಮಿ ಪಂಡ ಒಂಜಿ ಗುತ್ತುಗ ಆತ ಭೂಮಿ ಸ್ವಾಸ್ಥ್ಯಲ್ಲಿ ಇತ್ತನು ಅಪ್ಪಗ ಅಕ್ಲೆಗಳ ಬೋಡ್ತಿನಾಥ ಕೊರಿಯರ ಅನುಕೂಲತೆ ಇತ್ತೆ ಪಂಡ್ತಾನೆ ಬೋಡ್ತಿನಾಥ ಕೊರಿಯರ ಅಕ್ಲ ಬಂಜಿದಾರೆ ಕೊರಿಯರ ಅನುಕೂಲ ಇತ್ತನು ಇತ್ತೆ ನೆಕ್ ಪೂರ ಅಧಿಕಾರಿ ಸರಕಾರ ಅಪ್ಪಗ ಈ ಸರಕಾರದ ಕೊರ್ಪನ ಅಕ್ಲೆಗ್ ಗುರುತಿಸವನಲ್ಲ ಅಗತ್ಯತೆ ಉಂಟು ಎಂಚ ಒಂಜಿ ನೇಮ ಕಟ್ಟು ನಾಯಕ ದುಂಬು ಊರುಡು ಮಾತ್ರ ಮಾನ್ಯತೆ ಎತ್ತಂಡ ಇತ್ತಾಗ ಆಧಾರ್ ಕಾರ್ಡ್ ಆವಡೆ ರೇಷನ್ ಕಾರ್ಡ್ ಆವಡೆ ರೇಷನ್ ಪಡಿ ಬರೋಡೆ ಈ ಸಂದರ್ಭಡು ಅಂತ ಅವು ದಾದೆ ಪನ್ಪುನಿ ಪಂಡ ಇತ್ತೆದ ಫೋಟೋ ದಿಪ್ಪುನ ವಿಡಿಯೋಗ್ರಾಫಿದ ಬಗೆಟ್ ಯಾನು ಒಂಜಿ ಸಲಹೆ ಕೊರ ಇಷ್ಟಪಡಪೆ ಇನ್ನೆರಡು ದುಂಬು ಈರ್ಲ ಸಲಹೆ ಕೊರ ದುಪ್ಪರ್ ಒಂಜಿ ಗುತ್ತು ಮನೆತನದ ನೆಟ್ಟ ಆಪುನಂಚಿತ್ತನ ಗ್ರಾಮ ದೇವಸ್ಥಾನದ ಒಂಜಿ ಕ್ಷೇತ್ರದ ಒಂಜಿ ನೇಮೋತ್ಸವ ಆಪುನಂಚಿತ್ತನ ಪೊರ್ತು ಅವಳು ಅಕ್ಕಲ್ನ ನಿಯೋಜಿತವರಿ ಫೋಟೋಗ್ರಾಫರ್ ಅತ್ತನ ಒಂಜಿ ವಿಡಿಯೋಗ್ರಾಫರ್ ಅಲ್ಪ ಅವು ದಾಖಲೀಕರಣ ಆಪುಂಡು ಅಕ್ಲ ಅಲ್ಪದ ಇತ್ತನ ಫೋಟೋ ಏರಿ ಪಟ್ಟರ್ಲ ಆಪುಂಡು ಆಂಡ ಪಟ್ಟು ನಾವು ಇಂಚ ಬಳಕೆ ಆಪುನ ಇಂಚ ಪಂಡ್ ತೆರಿದೆ ನಮ್ಮ ಪಟ್ಟು ನಾವು ಯೋಗ್ಯ ಅಂದು ಪನ್ಪೆ ಬೊಕ್ಕ ಫಟ ದೆಪ್ಪೆರ್ನೇ ಬಲ್ಲಿ ಪಂಡ ದಾಖಲೀಕರಣಗಳ ಇತ್ತದ ಕಾಲಘಟ್ಟಡಕ್ಕೆ ಪೆಟ್ಟು ಬೂರ್ನಂಚಿತ್ತಿನ ಎತೋ ಸಂಧಿಪಾರ್ದನ ಸವಕಳಿಯಾತಿನ ನೇಮದ ವರ್ಣಲು ನೇಮದ ಕಟ್ಟುಪಾಡು ಖಂಡಿತ ಅವು ಪುರ ಸವಕಳಿ ಆತಿನ ಉಂಡು ಈ ಸವಕಳಿ ಆ ಒಂದಿ ಲೆಕ್ಕ ದಯಪಂಡ ದುಂಬು ಅರದಲ್ಲ ಇಂಚ ಪಾಡು ಅವಲಲ್ಪ ಏತೋ ವರ್ಷ ನೇಮ ಉಂತು ಪೋಂಡು ಎನ್ನುಗ ದಾದನ ಒಂಜಿ ಕಾಲ ಹಾಡು ಅಪ್ಪಣ್ಣ ಆನಿದ ಕಾಲಡ್ ಇಂಚ ಒಂದಿತ್ತನ ಪನ್ಪು ನಾವು ಗೊತ್ತುಪ್ಪುಜಿ ಅಪ್ಪಣ್ಣ ದಾದನ ಒಂಜಿ ದಾಖಲೀಕರಣ ಇತ್ತನ ಎಡ್ಡೆ ಆಂಡ ನೆಟ್ ಸಾದ ಕಾಲ ಉಂಟು ಬಾದ ಕಾಲ ಉಂಟು ಕ್ಷೇತ್ರದ ದಾಖಲೀಕರಣ ವಿಡಿಯೋಗ್ರಫಿ ಇಡ್ಲಾವಡ್ ನಾನೊಂಜಿ ಅಂದಾದ ಪನ್ಪುನಿ ಬಂಡ ಅಲ್ಪ ಏತು ಗುತ್ತು ಮನೆತಲು ಐನೊಂಜಿ ಪುಸ್ತಕ ರೂಪಲ ಬರ್ಚಿ ಬರೆದೀದು ಆ ಗುತ್ತುದ ಇಲ್ಲಡೊಂಜಿ ಓಲಾಲ ಒಂಜಿ ಕಪಾಟಿಡ ಮೀನು ಇಪ್ಪಡ ಓದರೆ ಯಾವನ್ನಕ್ಲಾಂಡ ಒಂಜಿ ಪೊರ್ತಡ ಆ ವಂಶಡ್ ಆಯ್ನ ಓದನೆ ಖಂಡಿತವಾದ್ಲ ಪುಟ್ಟದು ಬರ್ಪಿ ಆ ಖಂಡಿತವಾದ್ಲ ಆ ದಾಖಲೀಕರಣ ತಿಕ್ಕೊಂಡು ಈ ಫೋಟೋಗ್ರಾಫಿಗಳ ಈ ಸೆಲ್ಫಿ ದೆಪ್ಪುನ ಬೊಕ ದೈವ ಗರಡಿ ಜಪ್ಪುನಗನ ಅತ್ತಂಡ ಗಗ್ಗರದಿನಗನ ಮಾತ ಮೊಬೈಲ್ ಪತ್ತದು ಉಂಟು ನಾವು ಅವು ಆಭಾಸ ಅಂದುಲ ತೋಜುಂಡು ಬೊಕ ಅವು ನಮ್ಮ ಅಲ್ಪ ದೈವದ ಕಲಕು ಬೈದನ ಅತ್ ಫೋಟೋ ದೆಪ್ಪೆರ ಬೈದನ ಒಂಜಿ ನಾಟಕಗ್ ಬೈದನ ಅಂಚಿತ್ತಿನ ಭಾವನೆ ಬರ್ಪುಂಡು ಐಕ್ಯನ್ನ ಕಡಾಖಂಡಿತವಾದ ವಿರೋಧ ಸಂಕೇತರ ಪಂಡಿನಕ್ಕೆ ಒಂಜಿ ಪೂರಕವಾದ ಪನ್ಪೆ ಇತ್ತೆ ರಾಜ್ಯೋತ್ಸವ ಪ್ರಶಸ್ತಿದ ಸಂದರ್ಭಡು ಈ ಲಾಕ್ಡೌನ್ದ ಈ ದಾಖಲೆ ದೀಪುನ ಸಂದರ್ಭಡು ಈ ಪ್ರಶ್ನೆ ಬರ್ತೇನೆ ಇಂದು ಅತ್ತ ಅಂದೆ ಏತೋ ಸಲ ಇತ್ತೆ ಯಾನು ಒಂಜಿ PhD ಮಲ್ತೇನೆ ಎನ್ನ ಸಂಶೋಧನೆದ ಪೊರ್ತುಡು ಒಂಜಿ ಕ್ಷೇತ್ರಕ್ಕೆ ಹೋದು ಈ ದುಂಬು ಏರು ಪೂರ ಬೆಂತೇರಿಂದ ಪಾತ್ರನಕಲ ದಾಖಲೆಕೆ ಎನ್ನಾಗ ಕ್ಷೇತ್ರದ ಇತಿಹಾಸದ ಬಗ್ಗೆ ದಾಖಲೆಕೆ ಎನ್ನಾಗ ಅವಳು ಪುನಂಚಿನ ಜಾಗೆ ನಿವೇಶನಗೆ ಸಂಬಂಧಪಟ್ಟಿನ ದಾಖಲೆಕೆ ಎನ್ನಾಗ ದೈವಗೆ ಸಂಬಂಧಪಟ್ಟಿನ ಪ್ರಾಚೀನವಾಯಿನ ದಾದ ಒಂದೊಂದು ಕೇನ್ನಾಗ ಅಕಡೆ ಇಜ್ಜಿ ದಾಪಂಡ ಈ ಪ್ರಾಚೀನ ಸ್ಮೃತಿಲೇನು ದೀಪುನಂಚಿನ ಒಂಜಿ ಆಲೋಚನೆ ಇಜ್ಜಿ ಬೊಕ ಅವಶ್ಯಕತೆ ಇಜ್ಜಿ ಕಾಲದ ಒಟ್ಟಿಗೆ ಹೋಪುಣದು ಎಣ್ಣದೇರು ಇನ್ನೂ ಒಂಜಿ ಸಮಸ್ಯೆ ಅತ್ತ ಅಂದೆ ದುಂಬುದ ಪಾತ್ರಿ ಇತ್ತೆ ಅವೇ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟದ್ದು ಅವೇ ದೇವಾಲಯಕ್ಕೆ ಸಂಬಂಧಪಟ್ಟದ್ದು ಒಂದು ಉತ್ಸವಕ್ಕೆ ಸಂಬಂಧಪಟ್ಟದ್ದು ಸ್ಮರಣ ಸಂಚಿಕೆ ಮಲ್ಪುಣದು ಎಣ್ಣುಗ ಸ್ಮರಣ ಸಂಚಿಕೆ ಮಲ್ಪುಣ ಒಂದು ಎಡ್ಡೆ ಬೆಳವಣಿಗೆ ಅಪಗ ಆ ಕ್ಷೇತ್ರಡು ಈ ದುಂಬು ಬೆಂತಿನ ಪಾತ್ರನಕ್ಕಲ ಒಂದು ಫೋಟೋ ಇಕ್ಬೋದು ಅವನು ಎಡ್ಡೆ ದಾಖಲೆ ಬೊಕ ಜನಸಾಮಾನ್ಯರಿಗೆ ತುನ ಆ ಮೂಲಕ ಮಾತ್ರ ಅಪಗಲ ಅಕ್ಕನ ಒಂಜಿ ಫೋಟೋ ಯಾನು ಪನ್ಪುನಾಂಡ ಪ್ರತಿ ದೈವಸ್ಥಾನ ಕುಟುಂಬದ ಸ್ಥಾನದ ಬರ್ತದು ಇಡೀ ಗ್ರಾಮ ಸೀಮೆದ ದೇವಸ್ಥಾನ ಮುಟ್ಟಲ್ಲ ಪ್ರತಿ ದೇವಸ್ಥಾನ ಅಲ್ಲ ಈ ದುಂಬು ಏರು ಪೂರ ಅವರು ಪಾತ್ರಲಾದಿತ್ತೇರು ಏರು ಕಟ್ಟೆರ ಬರೊಂದಿತ್ತೇರು ಅಕ್ಕನ ಒಂಜಿ ಅಕ್ಕನ ಆರಾಧನದ ಸಂದರ್ಭದ ವೇಷಭೂಷಣದೊಟ್ಟಿಗೆ ಬೊಕ್ಕ ಅಕ್ಕನ ಸಾಮಾನ್ಯ ದಿನಚರಿತ ಒಂಜಿ ಫೋಟೋ ಬೊಕ್ಕ ಅಕ್ಕನ ವೈಯಕ್ತಿಕ ವಿವರ ಈ ಇತ್ಯದ ಕಾಲದ ಅನಿವಾರ್ಯತೆ ಪ್ರಕಾರ ಆಧಾರ್ ಲಿಂಕ್ ಆಯ್ನ ಅವು ಒಂದು ಮೊಬೈಲ್ ಸಂಖ್ಯೆ ಅವು ಪೂರ ಪ್ರತಿ ಒರಿಲ ಅಣ್ಣೇರು ಪಂಡೇರು ಪುಸ್ತಕ ರೂಪಡು ಯಾನು ಪನ್ಪುನ ಇನ್ನು ಡಿಜಿಟಲೈಸ್ ಮಲ್ಪೋಡು ಪಂಡ ಅಕ್ಕನ ಒಂಜಿ ವೆಬ್ಸೈಟು ಇದನ್ನ ಅಟ್ಲೀಸ್ಟ್ ಅವು ಒಂಜಿ ಕಂಪ್ಯೂಟರ್ಡ್ ಒರಿಯುನ ಲೆಕ್ಕ ಇತ್ತೆ ಅವು ಒಂಜಿ ಮೇಲು ರೂಪಡು ಪೂರ ದೀಂಡ ಅಕ್ಲೆಗ್ ಸ್ವಂತ ಕಂಪ್ಯೂಟರ್ ಬೋರ್ಡ್ ಉಂದು ಅಲ ಇಜ್ಜಿ ಅವು ಐಟು ಒರಿಯುಂಡು ಅಪಗ ಬೋರ್ಡ್ ಇತ್ತಿನ ಬಗ ದಾಖಲೆ ಯಾರೋ ಒಂಜಿ ಸರಕಾರದಕರೋ ಸಂಶೋಧಕರು ನನೆಯರೋ ಇಂಚಿನ ಅತಂತ್ರದ ಸ್ಥಿತಿಯೋ ಬನ್ನಾಗ ಅಲ್ಲಿ ತಿಡ್ದೆ ದೆತ್ತು ಕೊರ್ಪು ನಂಚಿನ ಆ ಪಾತ್ರ ಅಪಗ ಇರ್ನ ಲಿಂಕ್ ಕೊರ್ಲೆ ಪಾಪ ಬರವುದ ಅಂತಿನ ಅಕ್ಲೆಗ್ ಲಿಂಕ್ ಕೊರ್ಲೆ ನಂಬರ್ ಕೊರ್ಲೆ ಆಧಾರ್ ಕಾರ್ಡ್ ಕೊರ್ಲೆ ಬ್ಯಾಂಕ್ ನಂಬರ್ ಬನ್ಲೆ ಅಂದ್ರೆ ಗೊತ್ತಾಪುಜಿ ಮುಕುಲ್ಡ ಪ್ರತಿ ಒಂಜಿ ದಾಖಲೆ ಎಲ್ಲ ಬೋರ್ಡ್ ಅವು ಆ ವ್ಯಕ್ತಿನ ಆ ಪಾತ್ರಿನ ಕಾಲಾನಂತರ
ಪರಗುಲ ಒರಿವು ನಂಚಿನ ದಾಖಲೆ ಕ್ಷೇತ್ರ ಗೊಂಜಿ ಸುತ್ತವು ದಯಪಂಡ ಪುಸ್ತಕ ಅಭಿಪ್ರಾಯ. ನಾಶ ಪುನಃ ಸಮಯ ಎಂದು ಅಂಡ ದಾಖಲೆ ಅದು ಏಪಗಲವರು ಮಾಡರ್ನ್ ಒಂಜಿ ನಮ್ಮ ಓಲು ಮುಲ್ಪೊಂಜಿ ತೆರೆಯೋಡೈನ ವಿಚಾರದ ಪಂಡ ನಮ್ಮ ಒಂಜಿ ಕ್ಷೇತ್ರ ಗಿತ್ತೆ ಪೋದು ಎಂಕ್ಲು ಆ ಕ್ಷೇತ್ರ ದಾಖಲೀಕರಣ ಮಲ್ಪ ಕತೆ ಬರೆಪ ಅಂದ್ ಪನ್ನಗ ಅಲ್ಪ ಆ ಕ್ಷೇತ್ರ ಆಡಳಿತದಕ್ಲು ಸುರು ಮನಸ್ಸು ಮಲ್ಪೊಡು ದಯಗು ಪಂಡ ಕೆಲವು ಕ್ಷೇತ್ರದ ಆಂತರಿಕ ಕಲಹಲ ಅತ್ತನ ಕೆಲವು ಭಿನ್ನಾಭಿಪ್ರಾಯಲ ಎಂಚಿತ್ತಿನ ಮಾತ ಒಪ್ಪುಂಡು ಅವೇನು ನಮ್ಮ ಮೀರ್ದು ಪಾಯರ ಆಪುಜಿ ಅಕ್ಕಲು ಬೊರ್ಚಿ ನಿಗುಲು ಬರೆ ಬಗ್ಗೆ ಆಸಕ್ತಿ ಪುಸ್ತಕ ಬರೆನಗಲ ಇಂಕಂಚಿತ್ತಿನ ಸಂದರ್ಭಲು ಮಸ್ತ್ ಬೈದನು ಅವೇಕ್ ಸುರುಕ್ಯಾನ್ ದಾದ ವಿನಂತಿ ಮಲ್ಪುರು ಮಂಡ ಈ ಗ್ರಾಮ ಕೂಡು ಕಟ್ಟಿದ ಓ ಗ್ರಾಮದ ಮತ ಅಲ್ಪದ ಆಡಳಿತ ವ್ಯವಸ್ಥೆ ಉಂಡ ಅಕ್ಕಲು ನೆಕ್ಕು ಸುರುಕು ಮನ ಮಲ್ಪೊಡು ಬೆಂಬಲ ಕೊರಡು ಅಪನಗಂದು ಖಂಡಿತವಾದಲ ಸಾಧ್ಯ ಉಂಡು ಫೋಟೋಗ್ರಾಫಿ ದಲ ಅಂಚೇನೆ ಅಕ್ಕಲು ನೆಕ್ ಸುರೂಕು ಮನಸ್ಸು ಮಲ್ಪೊಡು ಇತ ನಮ್ಮ ಮೂಲಪ ಚರ್ಚೆ ಮಲ್ತ ಪಾತಿರುವ ಮಲ್ಪೆರ ಬಲ್ಲಿ ಅಂಡ್ ಅಕ್ಕಲ್ ಅಲ್ಪ ತಡೆ ಒದ್ದೇರ್ನಂಡ ಇತ್ತ ನಮ್ಮ ಕನಪಾಡಿದ ಕ್ಷೇತ್ರೋಡು ಎಂಕ್ಲ ಮಾಗಣ ದೈವ ಕನಪಾಡಿತಾನ ಕ್ಷೇತ್ರೋಡು ಇನಿ ಮುಟ್ಟಲ ಮಾಡದವುಲ ಇನಿ ಮುಟ್ಟ ಫಟದ ಪೆರ ಇಚ್ಚಿ ಐಕ್ ಬೇತೆ ಬೇತೆ ಕತೆಗಳು ಮಾತ ಪನ್ಪೇರು ಖಂಡಿತ ಆಂಡ ಅವಳು ಏರ್ಲ ಫೋಟೋ ದೆಪ್ಪುನಂಚಿತನ ಒಂದು ಇಜ್ಜಿ ಎಂಕ್ ಅವು ಒಂಜಿ ದಾದ ಅನ್ಪಂಡ ಎಂಕ್ ದೈವನು ತೂವೋಡು ಅನ್ಪುನಂಚಿತನ ಉಮೇದ್ ಎಂಕಲ ಎತ್ತಿನ ದೈವ ಕಾವಂದನ ತೂವೋಡು ಯಾನ್ ಅಲ್ಪನೆ ಪೋಯೆ ರಡ್ಡು ಸರ್ತಿ ನೇಮಗು ಕುಲ್ಲಿಯೆ ನೇಮದಲ್ಪ ಕುಲ್ಲಿಯೆ ಪಾರ್ದನ ತೆರಿಯೊಂಡೆ ಅಲ್ಪದ ನುಡಿಕಟ್ಟೆ ತೆರಿಯೊಂಡೆ ಮಾತ ತೆರಿಯೊಂಡೆ ಎಂಕ್ ಹೌದು ಯಾನ ಎಂಕ್ ಬೋಡ ಏನಾತ ದಾಖಲನೆ ಅನ್ಮಲ್ತದೀವು ಅಂತ ಅಂಚೆನೆ ಐಕ್ ಸಂಬಂಧಪಟ್ಟ ನಂಚಿತ್ತನ ಅಲ್ಪ ಅರ್ನ ಪುದಾರ್ನಿ ಪುರ್ತುರ್ಪನ ಒಳವರು ಗೊತ್ತು ಹರಿನಾಥ ಭಂಡಾರಿ ರೇ ಗೊತ್ತು ಆರ್ಲೈಕ್ ಬಾರಿ ಸಹಕಾರ ಕೊಡ್ತಾರೆ ಅರೆಗಳ ದಾಖಲೀಕರಣ ಆವಡು ಬಂದು ನಂಚಿತ್ತನ ಒಂದಿತ್ತುಂಡು ಅಲ್ಪ ಬೋದು ಮಾತ ಆ ಫೋಟೋ ದೆಪ್ಪೆರ ಮಾತಾರ ಅಲ್ಪ ಇತ್ತೆಲ್ಲ ಇಜ್ಜಿ ಇಂಚಿತ್ತನ ವ್ಯವಸ್ಥೆ ಪ್ರತಿ ಕಡೆ ಲಾಂಡ ಅವಳು ಫಟನೆ ದೆಪ್ಪೆರ ಬಲ್ಲಿಂದ ದಾಖಲೀಕರಣಗೂ ಬೋಡು ಕನಪಾಡಿದ ವಿಷಯ ಬೇತೆ ಅಲ್ಪ ಐಕ್ ಬೇತೆ ಬೇತೆ ಕಾರಣಲು ಕೊರ್ಪೇರು ಅಂಚೆ ಬಾಕಿದ ಕ್ಷೇತ್ರೋಡ್ಲ ಐಕೊಂಜಿ ವ್ಯವಸ್ಥೆ ಮಲ್ತದ ಇನ್ ದಾಖಲೀಕರಣ ಮಲ್ತನಂತಿನ ಎಡ್ಡೆ ಅಂದ್ ಇಂಕು ತೋಜು ಆಯ್ತು ಒಟ್ಟಿಗಣ್ಣ ದಾಖಲೀಕರಣ ಐತ ಬಗ್ಗೆ ಅತಿ ಮಡಿವಂತಿಗೆ ಅಗತ್ಯ ಇಜ್ಜಿಂದೆ ಅನಿಣ್ಣು ನಮ್ಮ ಜನಕಲ್ಡ ಒಂಜಿ ದೈವ ಚರಿತ್ರೆನು ಒಂಜಿ ವಿಚಾರನು ದಾಖಲೆ ಮಲ್ಪುವೆರು ಸಂಗ್ರಹ ಮಲ್ಪುವೆರು ಪಂಡ ಒಂಜಿ ಅಪರಾಧ ಪನ್ಪುನ ಭಾವನೆ ಉಂಡು ದುಂಬುದ ದಿನಕ್ಕೂ ಅವು ವಿದ್ಯುನ್ಮಾನ ರೀತಿಡು ಪಂಡ ಡಿಜಿಟಲೈಸ್ ಆದು ಇಜಿನ ಲಿಖಿತ ರೂಪಡು ದುಂಬು ಪೋಡುಂದಿತ್ತನೆ ಈ ಬೇಲೆ ಆವಡೈನವೆ ಐತ ಬಗ್ಗೆ ರಡ್ಡು ಪಾತ್ರ ಕೆಲವರಿಗೆ ದಾದ ಉಂಡು ಪಂಡ ಕಲಾವಿದೆ ಅದು ಪಂಡ ನಿಕುಲು ವಿದ್ಯುನ್ಮಾನ ರೀತಿಡು ದಾಖಲೆ ಮಲ್ಪೆರೆ ಬಲ್ಪನ ಆರ್ ಯುವ ಪೀಳಿಗೆದ ಆಸಕ್ತಿ ಅನ್ನೋದು ಯಾನೊಂಜಿ ದೈವದ ಕಲೆತಾಯದೊಂಜಿ ಪನ್ಪುಂಡ ನಿಕುಲು ದಾದ ಮಲ್ಪೊರಂದು ಕೆಂಡ ಒಂದು ನೇರ ಆರೋಪ ಒಂಜಿ ಆರೋಗ್ಯಕರ ಆರೋಪ ನಿಕುಲು ದಾದ ಮಲ್ಪೊರ ಬನ್ನಗ ನಿಕುಲು ದಾಖಲೀಕರಣಗ ಬನ್ನಗ ನಿಕುಲು ಅವಳು ಪೆತ್ತಾದ ಬರ್ಪಾರ ದಾಖಲೀಕರಣ ಆಯಿ ಬೊಕ್ಕ ನಿಕುಲು ಪಿಲಿ ಆಪ ಎಂಚಂದ ಕೆಂಡ ಎಂಕಲ್ನಗೆ ಪಂಬದ ಸಮುದಾಯದ ದಾಖಲೀಕರಣ ಕೊಂಚ ಪೊಂಜೋ ಬತ್ತಂಡು ಸರಕಾರದ ಪನವು ಆರು ದಾಖಲೀಕರಣ ಮಲ್ತೇರು ಮಲ್ತದು ಎಂಕಲ್ನ ಇಲ್ಲಲು ಕುಳಿದು ಅರೆಗೆ ಪೂರ ವನಸ ಪಡಿಡು ಪೂರ ಕೊರ್ದು ಅರೆನು ಪೊಂಜನಕುಲು ಇತ್ತಿನ ರೀತಿಡು ಪನ್ನ ತಂಗಡಿ ಪಲೆ ಲೆಕ್ಕ ಹರೈಕೆ ಮಾಡ್ತದು ಉನ್ಪತಿನ ಪದ ಕಡಪುಡ್ದು ಕೊಡ್ದು ಪುಸ್ತಕ ಪ್ರಕಟಾಂಡು ಒಂಜಿ ಪುಸ್ತಕ ಕೊರ್ಪುನ ಸೌಜನ್ಯ ಪೊಂಜಗಿಚ್ಚಿ ಬೊಕ್ಕ ಐಟ್ ಅಕಲು ಬರೆಪಿನ ಮೂಲು ವಾರ ರೀತಿ ಪೆತ್ತದ ಲೆಕ್ಕ ಪಾತೆರ್ದಿತ್ತರ ಐಟ್ ಅಕುಲು ಮಲ್ತಿನ ಪ್ರಕಟಣೆ ಪ್ರತಿ ಒಂಜಿ ಭಾವನೆಗೆ ಘಾಸಿ ಆಬಲೆಕ ಐಡ್ದೊಕ್ಕ ಎಂಕಲ್ನ ಪ್ರಮುಖರು ಅವಳು ಬತ್ತದು ಬೇತೆ ರೀತಿಡು ದೆತೊನ್ನಂಚಿತ್ತನ ಪರಿಸ್ಥಿತಿ ರಡ್ಡು ಪುಸ್ತಕ ಕನಪನಂಚಿತ್ತನ ಪರಿಸ್ಥಿತಿ ಎಂಗ್ಲ ಡಾಕ್ಟರ್ ವಾಸ್ತವ ಬೆಳ್ಳೆ ಅಕುಲು ಕನಪೇರು ಬಾರಿ ಬಂಗ ಬೊಕ ಟೂನಗ ಎಂಕ್ಲೆಗ್ ಕೊರ್ತಿಲೆಗ ಪೂರ ಕಾಪಿಲೆಕ್ಕ ಇಜ್ಜೈಟ್ ಪೂರಕ ಮಂಡ ಕೊರ್ತಿಲೆಕ್ಕ ಇಜ್ಜಿ ಈ ಸಂದರ್ಭಡು ಉದೆನು ಕೊರ್ನಗ ಎಂಕಲ್ನ ಅಕುಲು ಕೊರಿಯರೆ ನಿಕ್ಲೆಗೊಂತೆ ನರ್ಗುವೇರು ಬೊಕ್ಕೊಂಜಿ ಕಾರಣ ಅದು ಪ್ಯಾನ್ ಪನ್ಪುನಿ ದುಂಬುದ ಕಾಲಡ್ ಅಜಲ್ ಪದ್ಧತಿನ ಒರಿಪಾಯರೆ ಪಾರ್ದನ ಐಕ್ ಮೂಲ ದುಪ್ಪ ಅಂದ್ ಖಂಡಿತ ಎಂಕಲ್ನ ಊರ್ದ ಪಾರ್ದನ ಯಾನ್ ಇತ್ತೆ ಎಂಕಲ್ನ ಐನು ದೈವದ ಪಾರ್ದನ ಇಂಜಿ ಪೆರ್ರದ ಪಾರ್ದನ ಒಂಜೊಂಜಿ ದೈವಗು ರಡ್ಡು ದಾಟಿದ ಪಾರ್ದನ ಬರ್ ಅವೇನೆಂಗುಲು ಕಲ್ಪದ ಗೊರ್ನ ಬೊಕ್ಕೊರಿ ಬತ್ತೆಡ ಪಣಪುನ ಅಂಚಿತ್ತನೊಂಜಿ ಜಿಜ್ಞಾಸೆ ಕೋಡಿಗೆಲ ಬದಲಾಪಿನ ಉಂಡು ಬಳಕೆದ ಸದುದ್ದೇಶವು ಅಕಲು ಆ ರೀತಿ ಪಂಡಿನ ಪ್ರಕಾರ ಆರು ಒಂಜಿ ಮೋಕೆಡು ಪ್ರೀತಿಡು ಬಳಕೆ ಮಲ್ಪುರಂದು ಮೋಕೆ ಪ್ರೀತಿ ದೈವದ ಕಲೊಟ್ಟು ಭಕ್ತಿ ಮುಖೇನ ಎತ್ತನೆ ಯಾವ ಒಂದು ಇಂಕ ಅನಿಸುಂಡು ಅವು ಎತ್ತೋ ಸಲ ದಾದಾತನ ಬಂಡ ಈ ಸಂದರ್ಭಡು ಕಟೀಲ್ ದಪ್ಪೆನ ಮಲ್ಲ ಭಕ್ತೆ ಪಣ್ಪುನ ಉದ್ದೇಶೋಡು ಕಟೀಲ್ದ ಮೂಲ ದೇವಿನ ಬಿಂಬನು ಅವು ಈ ಲಾಕ್ಡೌನ್ ಸಮಯ ಹಿಡಿದು ಬಕ್ಕಂತೆ ಜಾಸ್ತಿ ಆತನು
ಎಂಕಲಿ ಇಲ್ಲಿ ಒಪ್ಪುನ ಬರ್ತುಡು ಕಟೀಲ್ದ ನಿಜ ದೇವೇರ್ನ ಫೋಟೋನೆ ಅಂತ ತೂತಿನೇಚಿ ಆ ಚಿತ್ರ ಬಿಡುಪಾದಿನೇ ತೂತೀನಿ ಕೊಲ್ಲೂರು ಮೂಕಾಂಬಿಕಾ ವಾರ್ಡು ಉಡುಪಿ ಕೃಷ್ಣ ವಾರ್ಡು ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ಅವಳು ಫೋಟೋಗ್ರಾಫಿ ನಿಷೇಧ ಅಂತ ಬರೆದುಪುಂಡು ಈ ಫೋಟೋ ಇನ್ನು ಇತ್ತೆ ನಿಕಲ್ ತಗೊಂಡ ಇತ್ತೆ ತಗೊಂಡಲ್ಲ ಮಾತಾ ಕಟೀಲ್ದ ದೇವಿನ ಫೋಟೋ ಮಾಡಿದ್ರು ಇನ್ನಿತ ಅಲಂಕಾರ ಬಯ್ಯದ ಅಲಂಕಾರ ಮಧ್ಯರದ ಅಲಂಕಾರ ಅಂದು ಇಂದು ಪಾಕ ಸಂದರ್ಭಡು ಎಂಕ್ ಫೋನ್ ಮಂತು ದಿಂಜ ಜನಕಲು ಬಂತೇರು ಪನ್ಲೆ ಅಣ್ಣ ಇನ್ನು ಉಪನ್ಯಾಸಡ್ ಬನ್ಲೆ ಬೇತಿಂದಿಟ್ಟು ಬರೆದು ಬಾಡ್ಲೆ ಅಂತ ಇಂದು ಸೂಕ್ತ ಸಂದರ್ಭ ಅಂದ್ರೆ ಎನ್ನುವೆ ಇಂಚನ ದೈವದ ಕಲಟ ಅಫುಲ್ ಅವು ಅಕಲ್ನ ಉದ್ದೇಶ ಅಂದು ಕಟೀಲ್ಗಿನಿ ಪೋಯರ ಪೂಜೆ ನಿತ್ಯ ಅಲಂಕಾರದ ಪೂಜೆನ ತೂಪುನ ಭಾಗ್ಯಂಕ್ಲೆ ತಿಕ್ಕುಜಿ ಐಕೋಸ್ಕರ ಆ ವ್ಯವಸ್ಥೆ ಮಲ್ತಿದ್ದೇರು ಫೋಟೋ ತೆತ್ತಿದ್ದು ದಿನನಿತ್ಯ ಭಾವುಕ ಮನಸ್ಸಲ್ಲಿಗೆ ತೂಯರ ಅವಕಾಶ ಅವಡು ಅಂಡ ಆಯ್ತಾ ಬಳಕೆ ಎಂಚಾಪುಂಡು ಪ್ರತಿಯೊರೆಲ್ಲ ಮುರನಿ ಅವೇ ಕಟೀಲ್ದ ದೇವಿನ ಫೋಟೋ ಬಂದು ಈ ಮಾಡಿದ ರೆಡ್ ಲೈಟ್ ಪೂರ ಬರುತ್ತಂಡು ಜಿಗಿ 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 ಅದು ಆ ಸ್ಟೇಟಸ್ ಅಕಸ್ಮಾತ್ ಅದು ಕೈ ತತ್ತದ ಅವನಂಡಲ ಅಲ್ಕದ ಬೂರು ಆ ನಮೂನೆ ಸೌಂಡ್ ಬರ್ತದೆ ಈಗ ಇಂದು ಈತ ಅಕ್ಕಲ್ನ ಉದ್ದೇಶ ಎಡ್ಡೊಪ್ಪು ಯಾವ ದೇವಸ್ಥಾನದನ ಈಗ ಈತ ಏರು ಜವಾಬ್ದಾರಿ ವಹಿಸೊಂದೇರ ಫೋಟೋ ದೆಪ್ಪುನ ಉದ್ದೇಶ ಎಡ್ಡೊಂಡು ಈತ ಅಣ್ಣೆರ ರೀತಿಲಕ್ಕ ಅಂಡ ಬೊಕ್ಕ ಬಳಕೆಯ ರೀತಿ ಈ ರೀತಿ ಪಂಡಿ ನಡೆ ದುಂಬು ಬಳಕೆಯ ರೀತಿ ಸ್ಟೇಟಸ್ ದೆಪ್ಪೆರ ಹಾಪುಂಡು ಒಂಜಿ ಫೇಸ್ಬುಕ್ ದ ಫೋಟೋನು ದೆಪ್ಪೆರ ಹಾಪುಂಡು ಕುಡೋರಿಗೆ ಅವು ಆಯನ ಬುಧರಡೆ ಶಾಶ್ವತ ದಾಖಲ ಆದಿತ್ತನ ಉಂಬೇರ್ನ ಒಂಜಿ ಬರವು ಅಂತೂ ಏ ಮುರನಿ ಉಂಬೇರ ಐತೆ ತೀರ್ಥ ಬರೆತೇರು ದಯವಿಟ್ಟು ಹೆಸರು ಬದಲಿಸಿ ಇದನ್ನು ಬಳಕೆ ಮಾಡಬೇಡಿ ಆ ಮುಟ್ಟ ಪಂಡ ಒಂಜಿ ಲೇಖಕ್ಕೆ ಶ್ರಮ ವಹಿಸುದು ಕ್ಷೇತ್ರ ಕಾರ್ಯ ಮಲ್ತದ ಬರೀತೀನಿ ಅಂತಿನ ವಿಚಾರವನ್ನು ಐತ ತೀರ್ತು ಬರೆದು ಏನ ಬುಧರ್ ಬರ್ದಲ್ ಮಲ್ಪಡಿಸಿದ್ ಒಂಜಿ ರಿಕ್ವೆಸ್ಟ್ ಮಲ್ಪುನ ಒಂಜಿ ದಯನೀಯ ಸ್ಥಿತಿ ಬೈದನ್ನು ಪಂಡ ಜನಕಲ್ಲಿ ಕಂಡು ಒಂಜಿ ಅಭ್ಯಾಸ ಒಡೆಮುಟ್ಟೆ ಎತ್ತಿರಂದು ಅನ್ವರ್ಪುನಿ ಕೃತಿ ಚೌರ್ಯ ಈ ಅಪಂಡ ದನದಣ್ಣ ಒಂಜಿ ಪಾತ್ರ ಸೇರವಡು ಯಾಕಡೆ ಇರ್ ಪಂಡರಿ ಈ ಸಂಶೋಧನೆಗೋಸ್ಕರ ದಾಖಲೀಕರಣ ಅವು ಕಲಾವಿದರದ್ದು ಪಾಡ್ದನ ಅದು ಪುಡು ಬ್ಯಾಕಿದ ಬರೋದು ಎತ್ತುವನಿ ಒಂಜಿ ಕಾಲೋಡು ಏರು ನೇಮ ಕಟ್ಟು ನಕಲು ಬಾಕಿ ದಕ್ಕಲು ಮಾತೆರ್ಲ ಜಸ್ಟ್ ಮಾಹಿತಿದಾರರು ಇತ್ತೆ ಅಂಚತ್ ಇತ್ತೆ ಸಂಶೋಧನದ ಇಂದೆಟ್ಟು ಸಂಶೋಧನಾ ಸಹಭಾಗಿಗಳು ಎಂಚ ಈರು ಪಿಲಿ ಲೆಕ್ಕ ಬತ್ತದು ಅದು ಪೆತ್ತ ಲೆಕ್ಕ ಬತ್ತದು ಪಿಲಿ ಲೆಕ್ಕ ಬೋಪು ನೋಡಿ ಆ ಪಿಲಿ ಆಯಿ ಬೊಕ್ಕಲ ಆ ಸಂಶೋಧನದ ಕೀರ್ತಿ ಆಯ್ತಾ ದಾಖಲೀಕರಣದ ಅರ್ಧ ಭಾಗ ಕೊರ್ನಕ್ಲಿಗೆ ಸಂದೋಡು ನಿಯಮ ಉಂಟು ಅಂಡ ಸಹಭಾಗಿಲು ಅತ್ತಂದೆ ಪ್ರಕಟ ಮಲ್ತಂಡಾಕ್ಲೆ ಕಾನೂನು ಕ್ರಮದಾದ ಸದ್ಯಗೂ ಸಹಭಾಗಿಲ್ನ ಅನುಮತಿ ದಿತ್ತದೇ ಪಾಡೋಡೊಂದು ಇತ್ತೆ ವೈವಲ ಕಂತಿನ ಸಂದರ್ಭ ಬಂದಾಗ ಸಹಭಾಗಿಲೇನು ಲೆಪ್ಪುನಂಚಿನ ಸಂದರ್ಭಲ್ಲ ಬರ್ಪುಂಡು ಅವು ಬರೆತಿನಂಚಿನ ದಾಖಲೀಕರಣ ಅಂದ ಒಂಜಿ ವೇಳೆ ಅಂಚೆತ್ತಿನ ಸಂಶೋಧನೆಗೆ ಮಾನ್ಯತೆ ದಾಂತೆ ಪೋತಿನ ಹಿಡಿದು ಬೊಕ್ಕ ಊರ್ಜಿತತೆ ಹಿಡಿದು ದೆತ್ತಿನ ಅಮಾನ್ಯ ಮಲ್ತಿನಂಚಿನ ಸಂದರ್ಭ ಬೋಡಿತಿನಾತು ಉಂಡು ಅಂಚಾದು ಮೂಲ ವಿಷಯ ಒಳ್ತುಡ್ದು ಬತ್ತುಂಡು ಏರಡ್ದು ಬತ್ತುಂಡು ಅಕ್ಕಲನ್ನು ಪರಿಗಣನೆ ಮಲ್ಪುನವು ಸಂಶೋಧನೆ ಆವಡು ಬರವಣಿಗೆ ಆವಡು ಇಜಿನ ಆ ಮಾಹಿತಿನ ಪತ್ತೊಂದು ನಮ್ಮ ದಾದಪೂರ ಬಳಕೆ ಮಲ್ತು ನಾವು ಪ್ರತಿಯೊಂದು ಎಟ್ಲ ಭಾರಿ ಮುಖ್ಯ ಭಾರಿ ಎಡ್ಡ ನಿರ್ಣಯ ಸರ್ಕಾರದ ಎತ್ತೊನ್ಬೇಕು ಅಕ್ಕಲಿಗೆ ಮಲ್ಲ ಸೊಲ್ಮೇಲಿನ ಸಂದೇತ ಕೊರಗಜ್ಜನ ಬಗ್ಗೆ ಬಹುಶಃ ಸಂಕೇತಗಳು ಇಂದತೆ ಬಗ್ಗೆ ಭಾರಿ ಕುತೂಹಲಪ್ಪು ಎನ್ನ ಪ್ರಕಾರ ಇತ್ತೆ ದಿಂಜ ಬಳಕೆ ಆಪುನಂಚಿನ ರಡ್ಡ ದೈವಲು ಏನೇನು ಇಂಚ ಪನೋಲಿ ಅಂದ ಎಡ್ಡೆ ಲೀಡುಡು ಪುನ ದೈವರು ಒಂಜಿ ಮಂತ್ರ ದೇವತೆ ಬೊಕೊಂಜಿ ಕೊರಗಜ್ಜ ಇಂದತೆ ಬಗ್ಗೆ ದಿಂಜ ವಾಹಿನಿಡ್ಲ ಏನು ಪಾತಿರದೆ ಬರವಣಿಗೆಲ್ಲ ಬರುತ್ತೆ ವಿದ್ವಾಂಸರಡೆಲ್ಲ ಚರ್ಚೆ ಮಾಡ್ತದೆ ದಾಯಿಗಂದು ಪಂಡ ಕೊರಗಜ್ಜನ ಮಿತ್ತು ಪುನಃ ಆಪ್ತತೆ ಮಂತ್ರ ದೇವತೆನ ಮಿಟ್ಟು ಪುನಂಚಿನ ಪೋಡಿ ಇಂದು ರೆಡ್ ಬಾಕಿ ವಾದೈವ ಎತ್ತೋ ಸಲ ಇಂದು ಎಂಕಿ ಎಂಚ ನೇರ ಆಪುಣದು ಪಂಡ ವಾರಡು ಒಂಜಿ ಎನ್ಮ ಒರಂಬ ಪದ್ಯನು ತಿದ್ದುದು ವರ ಪುನಃ ಯಾನು ಅಪಗ ಯಾನು ಎತ್ತೋ ಸಲ ಕಂಡಪ ಅನ್ಪುನುಂಡು ಈ ಮಂತ್ರ ದೇವತನಂತ ಬರಿಕಿದಿ ಇದು ಜುಮಾದಿಂದ ತೊಲ್ಲೆ ರಾಜನ್ ದೈವಲ್ ಎತ್ತುಂಡು ಎತ್ತು ಪೊರ್ಲುಡು ಉತ್ಸವ ಆಪುನ ಇಜ್ಜಣ್ಣ ವಾತ್ ಬಲಿ ಪೂಜಿ ಇಂದು ವಾತ್ ಬಲಿ ಪೂಜಿ ಇಂದು ಆಂಡ ಎಡ್ಡೆ ಬಲಿಪುಂಡು ಮುಕ್ಕಲಿರುವೇರು ಒಗ ಯಾರು ಪಂಡತೆ ಜನಕ್ಲೆಗ ಒಂಜಿ ಅವಿನಾಭಾವತೆ ತೊಟ್ಟಿಗೆ ಬತ್ತದು ಬೋತು ಆ ಕಾರಣಗ್ ಅವು ಮಲ್ತನೆ ಎಡ್ಡೆನು ಐಕ್ ಒಂತೆ ಭಿನ್ನ ಅವಡು ನಮ್ಮ ಪಂಡ ಕೊರಗಜ್ಜನ ಮಾತೆರ್ಲ ಕೊರಗಜ್ಜ ಕೊರಗ ತನಿಯ ಅಂದ ಪೂರ ಪಂಡ ಅವು ಓಲ್ಡ್ ಆಪುಂಡು ಸರ್ ಮುರಾನಿ ಬತ್ತಿನ ಸಾಂಗ್ಡಲ್ಲ ಅವು ಎತ್ತೀನಿ ದಾದನಂಜಿ ಪೊಸತ್ತು ಕನಕ ಎಂಕಲು ಪಂಡದು ಕರಿಯ ಮೂರ್ತಿ ಕರಿಯಜ್ಜೆ ನನ್ನ ಕೆಲವುಂಡು ಶಿವದೂತೆ ಐಕಲ ಬರ್ಪುಂಡು ಇಂಚಿನ ಪುದರ್ ಬರ್ಪುನಿ ಮಂತ್ರ ದೇವತೆಯನ್ನು ಕಾಳಿ ಅಂಚ ಕೆಲವು ಲೆತ್ತಿನಂಚಿನ ಸಂದರ್ಭ ಮಂತ್ರಾಕ್ಷಿ ದಾಯ ಪಂಪೆ ಪಂಡ ಒಂಜಿ ಆರಾಧನದ ಇಜನ ಪೌರಾಣಿಕವಾಯಿನ ಜನಪದೀಯವಾಯಿನ ಪಾತ್ರ ಸಾಹಿತ್ಯಗೂ ವಸ್ತು ಆಪುನ ಅಪರಾಧ ಅತ್ಯತ್ ಪುರಾಣಡುಲೊತ್ತುಂಡು ಮಾತ ಭಾಷೆ ಭಾರತೀಯ ಭಾಷೆ ಬಳಕೆ ಆತನು ಕೃಷ್ಣ ರಾಮ ಮಾತಿರ್ಲ ಅಂಡ ಐತ ಸಮಯೋಚಿತವಾಯಿನಂಚಿನ ಚಿಂತನೆ ಬೋಡು ನಂಗೆ ಸಮಯೋಚಿತವಾದ ಸಂದರ್ಭೋಚಿತವಾದ ಬೋಡು ಅವು ಎಂಚ ಬಳಕೆ ಆಪುಂಡು ಐತ ಸದಾಶಯದಾದ ಬೊಕ್ಕ ಎನ್ನ ಪ್ರಕಾರ ಏರು ಪೂರ ಕೊರಗಜ್ಜ ಬೊಕ್ಕ ಮಂತ್ರದೇವತೆನು ಮುಖ್ಯವಾದ ಸಾಹಿತ್ಯ ಪ್ರಕಾರ ಬಳಕೆ ಮಾಡ್ಬೋದು ಐಟಲ ಪದೊಟ್ಟು ಈ ಲಾಕ್ಡೌನ್ ಟೈಮ್ ಒಂದು ಜಾಸ್ತಿ ಬರೋದು ಉಂಡು ಪದೊಟ್ಟು ಬಳಕೆ ಮಲ್ಪರು ಅಕ್ಲೆಗ್ ರಡ್ಡು ಖಚಿತವಾದ ಗೊತ್ತುಪೋಡು ಒಂಜಿ ದೈವ ಚರಿತ್ರೆ ಬೊಕ್ಕೊಂಜಿ ಕಾವ್ಯ ಚರಿತ್ರೆ ದೈವ ಪ್ರಜ್ಞೆ ಪನ್ಪುನವು ಅಟ್ಲೀಸ್ಟ್ ಬರೆಪುನ
ದೈವದ ಸಂಪೂರ್ಣ ಕಥೆತ ಪರಿಚಯ ಅಂಡಲ ಬೋಡು ಅಂಚಿಂಚಿ ಬಿಡ್ಲೆ ನೇರ ಕಥೆತ ಪರಿಚಯ ಅಂಡ ಬೋಡು ಆ ಖಚಿತತೆ ಇತ್ತದು ಬರೆಯೋಡು ಬೊಕ್ಕೊಂಜಿ ಕಾವ್ಯ ನಮ್ಮ ದಾದಾತನು ಪಂಡ ಉದ್ದೋಗು ಬರಂಡ ಪದ್ಯ ಅಡ್ಡೋಗು ಬರಂಡ ಗದ್ಯ ಐತ ಬಗ್ಗೆ ಒಂಜಿ ಎಲ್ಲಿಯ ಜ್ಞಾನಲ ಈ ದುಂಬು ಏರು ಬರೆತೇರು ಪನ್ಪುನ ಒಂಜಿ ಪರಿಚಯ ಎಲ್ಲ ದಾಂತೆ ಪೂರ್ವ ವಿವರಣೆ ಎಲ್ಲ ದಾಂತೆ ಬರೆಯರ ಪೋಪೇರು ಏತೋ ಸಲ ಅಣ್ಣ ದಾಯಿಂದನು ಬಳಕೆ ಮಲ್ತಾರ ಬಂಡ ಗೊತ್ತಿದ್ದಿ ಸರ್ ಪನ್ಪೇರು ಅಕ್ಕಲು ಬಳಪುನ ಬರೆಪುನ ಪದ್ಧತಿ ಪೇಜ್ ಇತಿ ದೈವದ ಪೇಜಲು ಅದು ಐಕ್ ವಿಡಿಯೋ ಮಲ್ಪುನ ಅಕ್ಕಲಿಗೆ ದೈವದ ಚರಿತ್ರೆಗೆ ಉದರ ಗೊತ್ತಿದೆ ಸಲ ದೈವ ಯಾನೈಕ್ ದಾದ ಪನ್ಪು ಮಂಡ ಇವೇ ವಿಷಯ ನಮ್ಮ ಸುರುಕು ನಮ್ಮ ಕೊಂಚ ಪ್ರಬುದ್ಧತೆ ಬರೋಡು ಇದ ಯಾನ್ ಪುಸ್ತಕ ಬರೆಪುನ ಸಂದರ್ಭಡ್ಲ ಯಾನ್ ಪುಸ್ತಕ ಬರೆಪುನ 500 ವರ್ಷದ ದುಂಬಿ ಯಾನ್ ಬರೆದಿತ್ತೆ ಎಂಕ್ 500 ವರ್ಷ ಆಯ್ಬೇಕು ಐನ್ ಓದ್ನಾಗ ಯಾನ್ ಇಂಚ ಬರೆತನ ಮಾರೆ ಇಂಕೆ ನಾಚಿಗೆ ಒಂದು ಅಥವಾ ಬೆಳವಣಿಗೆದ ಲಕ್ಷಣ ಅವು ಆ ಪ್ರಬುದ್ಧತೆ ಬೋರ್ಡ್ ಪನ್ಪುನಿ ಇತ್ತ ಮೆಚುರಿಟಿ ಬತ್ತಿಜಿಂಡ ಅವು ನಮ್ಮ ಮಕ್ಳಿಗೆ ಏತು ಪಂಡಲ ಅರ್ಥ ಆಪುಜಿ ಇತ್ತ ಕೋಡೆಂಕ್ ಒಂಜಿ ಮೆಸೇಜ್ ಬತ್ತನು ಒಂಜಿ ಪೇಜ್ ಇದ್ದಾರೆ ಅನ್ನ ಯಾನ್ ಇಂಚ ಇಂಚ ಒಂಜಿ ವಿಡಿಯೋ ಕಾಡುಪಿಡಿ ರೈಟ್ ಕೊರಗಜ್ಜ ದೈವದ ಒಂಜಿ ಭಕ್ತಿ ಗೀತೆ ಎರ ಮಂತಿದ್ದೇರಿ ನಾನೊಂಜಿ ಏರ ಪೊಂಡು ಒಂಜಿ ಐಕ ಒಂಜಿ ಭರತನಾಟ್ಯ ಮಲ್ತೊಂದುಲ್ಲ ಕೆಂಡ ಕೆಂಡಿರವು ಸರಿ ಅಣ್ಣ ಯಾನು ದಾದ ಪನೋಡು ಪನ್ಲಿ ಮೂಲು ಭರತನಾಟ್ಯ ಮಲ್ತದ ನನ್ನ ತಪ್ಪ ಭಕ್ತಿ ಗೀತೆ ಮಲ್ತದ ನನ್ನ ತಪ್ಪ ಕೆಂಡ ಸ್ತುತಿ ತಪ್ಪತ್ತು ಸ್ತುತಿ ತಪ್ಪ ತಾಣೇನು ಬಳಕೆ ಮಲ್ಪುನ ರೀತಿ ಎಡಿಟ್ ಮಲ್ತಿನಕಲ ತಪ್ಪು ಏರ್ನಂದು ತಪ್ಪು ಪನ್ಪುನಿ ಆ ಪಂಡ ನೆಕ್ ನಮ್ಮ ಯಾನ ನೆಕ್ ದಾದ ಪನ್ಪುನಿ ಬಂದಂಡ ಅಕ್ಕಲಿಗೆ ಅಲ್ಪ ಸುಮಾರು ಜನ ಕಮೆಂಟ್ ಪಾಡಿರ್ಗೆ ಕೆಲವರು ವಿರೋಧ ಮಲ್ತಿನಿ ಐಕ್ ಕೂಡ ಈರು ದಾದಿಕ ಅಂಚ ನೆರ್ಪುನಿ ಆಲ್ ಭಕ್ತಿಡಿ ಮಲ್ಪುನಿ ಯಾನಕ್ಕೇನು ನೀ ಈ ಭಕ್ತಿನ ಭರತನಾಟ್ಯಡೇ ತೋಜಾವಡ ಅತ್ತನ ಈ ಭಕ್ತಿ ಗೀತೆ ವಿಡಿಯೋ ಮಲ್ತಿದೆ ಇನ್ನು ಎಡಿಟ್ ಮಲ್ತಿದೆ ತೋಜಾವಡ ಭಕ್ತಿ ತೋಜಾರ ನಂಗೆ ಅವೇ ಸಾಧ್ಯ ಅಂತ ಯಾನಕ್ಕೇನು ಇತ್ತೆ ಕೊರಗತನಿಯನ ಪುಟ್ಟು ಪುರಾಪದ ಬಗ್ಗೆ ಒಂಜಿ ಸೋಕುದ ಒಂಜಿ ಸಾಹಿತ್ಯ ಕಥಾ ಸಾಹಿತ್ಯ ಈ ರೀತಿ ಒಂಜಿ ವಿಡಿಯೋ ಮಲ್ತಾರ ಪುಟ್ಟು ಪುರಾಪದ ನನೋರಿಯಾಗಿ ಅಲ್ಪ ಇತ್ತದ ಜನಕ್ಕೆಲ್ಲ ಯುವ ಜನತೆದ ಮೈಂಡ್ ಸೆಟ್ ಎಂಚ ಪಂಡ ಯಾನ್ ಮಲ್ತನ ಪೇಜಿಗೆ ಲೈಕ್ ಜಾಸ್ತಿ ಬರುಡು ಭಕ್ತಿ ಅಳೆಯುನೆ ವಿವರ್ಸ್ದ ಲೈಕ್ಸ್ ಯಾನ್ ದೈವದ ವ್ಯವಸ್ಥೆದ ಬಗ್ಗೆ ಪೂರ ಎಂಕ ಗೌರವ ಪಂಜುರ್ಲಿ ಪಂಡ್ಬನವೇ ದೈವದ ಚರಿತ್ರೆ ಇತಿಹಾಸದ ಬಗ್ಗೆ ಸರಿಯಾದ ಜ್ಞಾನ ಬೋದು ಪಂಜುರ್ಲಿ ಬಂಡದಾದ ಗುಳಿಗೆ ಬಂಡದಾದ ಗೊತ್ತು ಪಂಜುರ್ಲಿಗಳಿಗೆ ಒಟ್ಟು ಮಲ್ಪನವೇ ತಪ್ಪು ಅಣಪನೆ ಕಲ್ಲುಟ್ಟಿದಾದ ಪಂಜುರ್ಲಿದಾದ ಕಲ್ಲುಟ್ಟಿ ಕಲ್ಕುಡೆದಾದ ಒಂದು ಒಟ್ಟು ಮಲ್ಪನವೇ ತಪ್ಪು ಏರೆಗೆ ಬೇಜಾರಾಣ್ಲ ಎಂಕದಾಲ ಬೇಜಾರೆಚ್ಚಿ ಕಟ್ಟುನ ಅಕುಲೆ ಕಟ್ಟಡ ತಂಡ ಚಾಕಿರಿ ದರ್ಶನದಾಗಲ ಅಕುಲೆ ಮಲ್ಪಡ ಆಂಡ ಐತ ಕ್ರಿಯಾಭಾಗ ಅತ್ತಂಡ ಐತ ಕರ್ಮಾಂಗುಲು ಐತ ಮೂಲ ಪಾರ್ಧನ ತೀರ್ಲು ಮೂಲ ಇತಿಹಾಸ ಕಟ್ಟುಬಾಡಲು ದಾದ ವ್ಯತ್ಯಾಸಲುಂಡು ಉದಯನ ತೆರಿದು ಮಲ್ಪಡು ಅತ್ತಂಡ ಹಿರಿಯಾಕಲು ಮಲ್ತೊಂದು ವ್ಯಕ್ತಿನ ಕಟ್ಟುಲೆಡು ಅತ್ತಂಡ ಒಲ್ತುರು ತಗೆತಂಗಡಿ ಆಡಮನ್ಪನ ಮೂಲ ಸ್ಥಾನಡು ಎಂಚೊಂಡು ಅವೇನು ತೂದು ತೆರಿಯೊಂದು ದುಂಬರಿ ತಂದು ಪೋಡುಂದು ಎನ್ನ ಸಲಹೆ ಮಲ್ತಿನಗಲೇ ಮಣಬನ ಅಂಜಾನಗ ಅವಲಾರ ಪಂಜುರ್ಲಿಗೆ ಜೋಡು ಪಂಜುರ್ಲಿ ಇಂದುಂಡು ಪಂಜುರ್ಲಿ ಬಂಟೆ ಅವಳು ಎಂಚಗೆಂಡ ಅರೆ ಬಂಬೆಡಾಕುನ ಕ್ರಮದಾದ ಕೆಂಡ ಅವಳೊಂಜಿ ಬೋಂಟೆದ ಕ್ರಮ ಉಂಡು ಆ ಬೋಂಟೆದ ಕ್ರಮನು ಪಂಜುರ್ಲಿ ನೆಟ್ಟು ಬೋಂಟೆದ ಕ್ರಮನು ತೊಚ್ಪವನು ಮೊಗಲು ಬೆರಿ ಬತ್ತನ ಅವಳ ಆಕನಾಗ ಪಂಜಿ ಬೆರಿ ಬತ್ತೊಂದು ಸುಳ್ಯ ಭಾಗ ಅಡ್ಡಣ ಪೆಟ್ಟು ಅವು ಎಂಚಗೆಂಡ ನಿಜವಾದ ಒಟ್ಟು ಬಲಿಪೇರೆ ಪಂಜಿ ಸರ್ತಾನೆ ಬಲಿಪೇರೆ ಐತೆ ಎದುರು ಅಡ್ಡಾದಿಡ್ಡಿ ಬಲಿಪೇರೆ ಐತ ಚಲನೆದ ಇಂಚ ಪುರ ಕ್ರಮ ಉಂಡು ಪಂಜುರ್ಲಿ ಪಾರ್ದು ಇಂಚ ಕ್ರಮ ಅಂತಂದೆ ಈ ಪಂಜುರ್ಲಿದ ಬೋಂಟೆದ ಪ್ರಕ್ರಿಯೆಯಲ್ಲಿ ಏನು ಪುರ ಇತ್ತೆ ಕಾಂತೇರಿ ಜಿಮಾದಿ ಬಂಟನೆ ಮುಡ್ಲ ಯುದ್ಧದ ಸನ್ನಿವೇಶ ಅವೇನು ತೊಜಿಪವನು ಈ ಕ್ರಮ ಅಂದ್ ಬೊಕ್ಕ ಎಲ್ಲ ಸಾಧಕ ಆಪಿನಲ ಆ ಸಾಧಕದ ಸನ್ನಿವೇಶ ತೊಜ್ಪವನು ಸೂರ್ಯ ಪಾಡೊನ್ನವಲ ಗಡಿತ ಸನ್ನಿವೇಶ ಅವೇನು ತೊಜ್ಪವನು ಅಂಚಾದಿ ಬಂಬೆಡಾಕನು ಅವೇನಂತೆ ಹಾಸ್ಯಗು ಬಪ್ಪೇರು ಕೆಲವು ಸರ್ತಿ ತೂಟ ದಕ್ಕದು ತೊಂದರೆ ಆಪಿನವಲುಂಡು ತೊಂದರೆ ಆತಿನವಲ ಉಂಡು ಅಂಚಾದೈತಿ ಎಚ್ಚರಿಕೆ ದೊಟ್ಟಿಗೆ ಪೋಪುಂಡು ಬೊಕ್ಕೊಂಜಿ ಕೆಲವೊಂಜಿ ಸಂಗತಿ ಇಡೀ ನೇಮದ ಉಳ ಇಡು ರಾತ್ರಿ ಹಿಡಿದು ಸುರುವಾಯಿನ ಮನದನಿ ಮುಟ್ಟ ಜನಕ್ಕಲೆಗೆ ರಂಜನೆಂದು ಪೂಜೆ ಒಂಜೇ ಲೋಕಡಿಪ್ಪೆ ಆಯ್ತ ನಡುಟೊಂಜಿ ಉಮೇದು ಕೊರಿಯರೆ ಬೋಡಾದಿ ಆರಾಧನೆ ನೆಟ್ಟು ಕೆಲವೊಂದು ಹಾಸ್ಯ ಅತಿಹಾಸ್ಯ ಆವಂದಿನಲ್ಕ ಹಾಸ್ಯ ಅಪಹಾಸ್ಯ ಆವಂದಿನಲ್ಕ ಇಡೀ ರಾತ್ರದ ಗಂಭೀರ ಸಂದರ್ಭದ ಏಕತಾನತೆಯನ್ನು ಪೊಲಿತದು ಒಂಜಿ ಭಾವ ಭಿನ್ನತೆ ಕನಪ ಮನೋರಂಜನೆ ಆರಾಧನದೊಂಜಿ ಭಾಗನೆ ಅವು ಕೇರಳದ ಅವಡು ಮೂಲ ಅವಡು ಇವನ್ ಉತ್ತರ ಕಡೆ ಎಲ್ಲ ಉಂಡು ಅಂಚಿತ್ತಿನ ಭಾವ ಆರು ಕುಡೊಂಜಿ ಪಂಡೇರು ನಮಕ್ ಇತ್ತೆ ಆಯಕಟ್ಟನ ಕೋಲಗು
ಇಂಬೆ ಕಟ್ಟನ ಕೋಲೆ ದಾದ ಬನ್ಪರ ದೂರದ ಪಾತ್ರ ಇದ್ದಿದೆ ದಯಾನಂದಣ್ಣ ಈರ್ನ ಬಗ್ಗೆ ನಾ ಪಾತ್ರ ಬಂದ್ತೀರಿ ಇಂಕಲ ಕಣ್ಣೀರು ತೋಟದ ಅಡೆಗೆ ಪೂರ ಫೋನಾಗ ದಯಾನಂದಣ್ಣ ಕಟ್ಟುವರು ಬಂದ್ಪುನ ಅಭಿಮಾನಡು ಪೋಫುನ ಕರುಲೇರು ಅವು ಈರ್ನ ಕೀರ್ತಿ ಬೊಕ ಇರೆಗ್ ಉಪ್ಪು ನಂಚಿನ ಒಂದು ಬನ್ಪುನ ಅವತ್ತು ಆಡು ಭಾಷೆ ದುಂಬುಲ ಬನ್ನೊಂದು ಹಿರಿಯಕುಲು ಈ ಸರ್ತಿಯರಿಗೆ ಕಟ್ಟೆರೆ ಆರ ಅಂದ ಅವು ಓ ಸರ್ತಿ ಆನ ಎಡ್ಡೆ ಆತನಿಗೆ ದಾದಾಪುಣ ಅಂಚಿನ ಆಡು ಭಾಷೆದ ಉಂಡು ಅಂಡ ಇತ್ತ ದಾನ ಹಂಡು ಪಂಡ ಇತ್ತದ ಈ ಸೋಷಿಯಲ್ ಮೀಡಿಯಾಡು ಈ ನೆಟ್ ಮಾತಾವು ಜಾಸ್ತಿ ಇತ್ತ ದುಂಬುದಿಲ್ಲ ಫೋಟೋಗ್ರಾಫಿ ದುಂಬುಲ ಇತ್ತಂಡು ವಿಡಿಯೋಗ್ರಾಫಿ ದುಂಬುಲ ಇತ್ತನು ಇತ್ತ ನಮ್ಮ ಧರ್ಮದೈವದ ನಾಗರಾಜ್ ಭಟ್ ಅತನ ಬೇತಕ್ಲು ಮತ್ತೆ ದುಂಬುರ್ದಿಂಚಲ ಮಲ್ತ ಮುಲ್ಲೆ ಆ ಕಾಲೋಡು ಅವು ಎಡಿಟ್ ಆದ್ ಈತ ಮಾತ ಕುರ್ತೆಲ್ಲ ಒಂದಿಜ್ಜಂಡು ಇತ್ತ ಒಂದುಂಡು ಐಕೆ ಕಾರಣದಾದ ಪಂಡ ಇತ್ತ ನಮಕ್ ಸುಲಭ ದಿಕ್ಕೊಂದುಂಡು ಅತ್ತವು ದಾಖಲೆ ಮಲ್ಪುನಕಲ್ನ ಮನಸ್ಥಿತಿ ಐಕ್ ಪೋವಂದಿಲಕ ಮಲ್ತು ದಾಖಲೆ ಸಂಶೋಧನಾತ್ಮಕವಾಯಿನ ದಾಖಲೆ ಪ್ರಜ್ಞೆ ಉಂಡಕ್ಲೆ ಪ್ರಜ್ಞೆ ಉಂಡ ಆ ದೈವದ ಚರಿ ಅಕಲು ಕಾಲಿಪೋದವ್ರು ವಿಡಿಯೋಗ್ರಾಫಿ ಮಲ್ಪುನತ್ತ ಐನ ತೆರಿಯೋನು ಇರಲ್ಲ ತೆರಿಯೋನು ಅಕಲ್ಡ ಇಂಚ ದುಂಬೆ ಪಟ್ಟಿಪ್ಪುಂಡು ಈ ದೈವದ ಮೂಲ ಹುಟ್ಟು ಕಟ್ಟದಾದ ನೆತ್ತ ಸಂದಿದಾದ ತಿರ್ಲದಾದ ಅತ್ತಂಡ ನೆಕ್ಕಲ ಸಾಮ ಪಂದ ಪಟ್ಟಿ ಮಲ್ತದೆ ಅವಲೈತ ದಾಖಲೀಕರಣನು ಅಕ್ಲಿಗೆ ಗೌರವ ಕೊರ್ದ ದಾಖಲೀಕರಣ ಮಲ್ತದೆ ಜನಕ್ಲೆಗೆ ಸ್ಪಷ್ಟದೊಟ್ಟಿಗೆ ಅವೇನು ಅಭಿವ್ಯಕ್ತಿ ಮಾಡ್ಬೋದು ಅತ್ತಂದೆ ಏತೋ ಸಲ ದಯಾನಂದ ಕತ್ತಲ್ ಸರ್ನ ನೇಮ ಉಂಡು ಇಜಿನ ಇರ ಬಾಕಿ ದಾಖಲ ನೇಮ ಉಂಡು ಪನ್ಪುನವು ಅವು ಆ ಕಲಾವಿದನ ತಪ್ಪುಂದು ಪನೇರ ಆಪುಜಿ ದೈವ ಅಕಲ ಮಿತ್ತು ದೀತಿನ ಅಭಿಮಾನ ಜನಕಲು ಅಂಡ ವಿರಳ ಸಂದರ್ಭ ಏತೋ ಕಟ್ಟೆಟ್ಟು ಎಂಕಲ ಗ್ರಾಮೋಡೋ ಸೀಮೆಡೋ ಇಲ್ಲಡೋ ಕುಟುಂಬಡೋ ಆಪುನ ದೈವ ಅವು ಏರ್ ಕಟ್ಟಡ್ಲ ನಮ್ಮ ಪೋದ ಇಟ್ಟು ಪಾಲ್ದೆತ್ತುನು ದಿಂಜ ಒಂಜಿ ಶೇಕಡ 80% ಜನಕಲಂಚ ಅವು ಏರೆ ಕಟ್ಟಾಡು ಅಂಡ ಕೆಲವರು ಇತ್ತೆ ದಾಖಲು ಅವು ಆಯ್ತು ಉಲಾಯಿ ಉಪ್ಪುನ ವ್ಯಕ್ತಿನೂ ತೂದು ಶಕ್ತಿನೂ ಗುರುತ ಮಲ್ಪುನ ಕೆಲವು ಮನಸ್ಥಿತಿರು ಪುರಲ್ಲ ಅವು ಇತ್ತೆದ ವಿದ್ಯಮಾನಗಳು ಅಂಚ ಅದು ಅವು ಒಂಜಿ ಸಾರ್ವತ್ರಿಕ ಆರೋಪ ಅಂದ ಪನ್ನಿರೆ ಒಂತೆ ಕಷ್ಟ ಇನಿ ಇಂಬೆ ಕಟ್ಟೆರೆಗೆ ಇನಿ ಯಾರ ಕಟ್ಟೆರೆಗೆ ಪನ್ಪುನ ತಪ್ಪತ್ತೆ ಕಟಿ ನೇಮೋಡು ಆಯೆ ಅಂಚ ಪಂಡೆಗೆ ನೇಮೋಡು ಇಂಬೆ ಇಂಚ ಪಂಡೆ ನೇಮೋಡು ಅವು ತಪ್ಪು ಪನ್ಪುನಿ ವ್ಯಕ್ತಿ ಅತ್ತೆ ಪನ್ಪುನಿ ಶಕ್ತಿ ಆತ್ನೇಟ ವ್ಯಕ್ತಿ ಮುಖ್ಯ ಆಪುಂಡು ಯಾಪ ಅವು ಅಪರಾಧ ಇಂಚಿನ ಭಿನ್ನಾಭಿಪ್ರಾಯಗಳು ಬರ್ಪುಂಡು ಅಪ ನಮ್ಮ ವ್ಯಕ್ತಿ ಗೊತ್ತುಂಡು ಕರ್ಸಲೆ ಗೌರಿ ಅತ್ತೆ ಆ ಊರ್ನ ತಪ್ಪು ಸರಿ ಬೇತೆ ಅಕಸ್ಮಾತ್ ಅದು ಕೀರ್ತಿದ ಪಾತ್ರ ಅದಿತ್ತು ಅವು ಒಂಜಿ ಗಗ್ಗರ ದೆಚ್ಚಿ ಅಂಚ ಆತನ ಬಂಡ ಅವು ಕತ್ತಲ್ ಸಾರ ಎಂಚ ಮಾರ ಅವು ದೈವತ ಕೀರ್ತಿದ ಪಾತ್ರ ಅನ್ನಗ ಕಲಾವಿದತ್ತು ಮುಖ್ಯ ದೈವ ಈ ಭಿನ್ನಾಭಿಪ್ರಾಯಗಳು ಬಂದಾಗ ದೈವ ಬಂಡಿನ ಅಂದ್ರೆ ಆಪುಜಿ ಅವು ಕಲಾವಿದ ಒಂದು ಆಡು ಭಾಷೆ ಬರ್ಪುನಿಂದ ನೆಕ್ ಕಡಿವಾಣ ಪಾಡರ ಬಾಯಿಡು ಬರ್ಪುನ ಸರಿ ಉಂಡು ಅವ ಅಭಿಪ್ರಾಯ ಸರಿ ಉಂಡು ದೈವಾವೇಶ ಬತ್ತದಾಯಿ ಒಕ್ಕದ ಪ್ರಕ್ರಿಯೆಗೆ ವಾಯಂದು ಬಂಡ್ರೆ ಕಟ್ಟೆರೆ ಆ ದೈವಗಿಡಿ ದರ್ಶನಗೂ ಮೇರಿ ಐಕ್ ಪೂಜನೆಗೆ ಆರು ಇಂಚ ಬರ್ಪುನವ ಅಪರಾಧತ್ತು ಕಟ್ಟದಾಯಿ ಒಕ್ಕ ಆಯಾ ಇಂಚ ಬಂಡೆಗೆ ಮೆಂಚ ಬಂಡೆಗೆ ತಪ್ಪು ದೈವ ಸರಿಯಾಗಿ ಇದು ಹೆಚ್ಚಾದ ತುಲೆ ಗ್ರಾಮ ದೈವದ ಫೋಟೋ ಎಡಿಟ್ ಆಪುನಿರ್ದು ಜಾಸ್ತಿ ಈ ಗುಳಿಗ ಕಲ್ಲುಟಿ ಮಂತ್ರದ ಈ ದೈವದ ಎಡಿಟ್ ಆಪುನವು ಜಾಸ್ತಿ ಐತ ಒಂಜಿ ಪ್ರಕೋಪ ಆದುಪು ಅವು ಇತ್ತದ ಜನಕ್ಲಿಗೆ ಆಕರ್ಷಣೆ ಅಂಚಾದ ಗ್ರಾಮದಕ್ಕಲು ಅಲ್ಪದ ವ್ಯವಸ್ಥೆ ಆಡಳಿತ ವ್ಯವಸ್ಥೆ ಕಡಿವಾಣ ಪಾಡೋಲಿ ದಯಪಂಡ ನಂಗೆ ಆ ಫೋಟೋ ತುನಾಗ ಗೊತ್ತಾಪುಂಡು ಈ ಇಂಚಿತ್ತನ ಇದ್ದ ಗ್ರಾಮದ ಇಂಚಿತ್ತನ ದೈವ ಬಾರಿ ಗೌಜಿಡು ರಾತ್ರಿ ಆಪುನ ಕೋಲ ನೇಮಗ್ ಕೊಡದಪ್ಪು ಸನಡು ಬಾರಿ ಗೌಜಿಡು ಊರು ಜನ ಸೇರಿದು ರಾಜನ್ ದೈವಗ ಆಪುನಂಚಿನ ನೇಮಗ್ ಜನನೇಚಿ ಮನದಾನಿ ಮಧ್ಯಾಹ್ನ ಸುಡು ಬಿಸಿಲು ಉಂತೆರ ಆಪುಜೋಲು ಆ ದೊಂಬುಡು ಜೋಡುಗುಳಿಗನ ಕೋಲ ಇತ್ತನ ಬಾರಿ ರಶ ಅಯ್ಯೋ ಎಂಕಲು ನಿಲ್ಕಿ ಇತ್ತದ ಸದ್ಯ ಪರಿಸ್ಥಿತಿ ಎಂಚ ಪಂಡ ಇತ್ತೆತೊಲೆ ದುಮ್ಮೊಂಜಿ ಗ್ರಾಮದ ನೇಮಾನಗ ಆ ದೈವ ನ್ಯಾಯಗ ಕುಲ್ಲುನ ಪೊರ್ತುಡು ಏತು ಪೊಂಜೇನಕಲು ಏತುಗು ಗ್ರಾಮದಕಲು ಬತ್ತದು ಅಕ್ಕಲ ಕಷ್ಟನ ಪನಿಯರ ಕಾತೊಂತೀರಿ ಇತ್ತ ವ್ಯವಸ್ಥೆ ಬಾರಿ ಕಮ್ಮಿ ಆತುಂಡು ಗ್ರಾಮ ದೈವದ ನೇಮಡು ನ್ಯಾಯ ವ್ಯವಸ್ಥೆ ಪನ್ಪುನ ಇತ್ತ ಬಾರಿ ಕಮ್ಮಿ ಆದ ಪೋತುಂಡು ಅವು ದಾಯಗ ಆತನು ಪಂಡ ಇಂಚಿತ್ತಿನ ಶಕ್ತಿಲೆದ ಮುಖಾಂತರ ನಮ್ಮ ಜಾಸ್ತಿ ಅವು ತಪ್ಪು ಜ್ಞಾನ ಪನ್ಪುನ ಅವತ್ತು ಐತ ಪ್ರಕೋಪಲು ಐತ ಬಾವಲು ಜಾಸ್ತಿ ಏನಿರ್ದ ಹತ್ರ ನಮ್ಮ ಐತ ಅಟಕೇನು ಆತನ ಕುಟುಂಬದ ಇಲ್ಲಡ್ಲ ನಮ್ಮ ಕೇನು ನಂಚಿತ್ತನ ವ್ಯವಸ್ಥೆ ಬಾರಿ ಕಮ್ಮಿ ಆತದೆ ಈ ನ್ಯಾಯ ರಡ್ಡು ಕಾರಣ ಐತ ಪ್ರಭಾವ ಕಮ್ಮಿ ಆತನ ಗ್ರಾಮ ದೈವ ಒಂಜಿ ನೀರು ಪಂಡನ ರಡ್ಡನೇದಾದ ಕೆಲವೊಂಜಿ ಕೋನೆಗಟ್ಟದ ನೆತ್ತ ಚಿತ್ರ ಇಪ್ಪುಂಡತ್ತೆ ಕೋನೆಗಟ್ಟದ ಊದುಬತ್ತಿ ಬರ್ತದೆ ಅವಳು ಬರ್ತದೆ ನಿಮಗೆ ಸ್ತ್ರೀ ಪುರುಷ ವಶೀಕರಣ ಅವು ಇಂದು ಬಂಡದ ಬರ್ತದೆ ಐಟ್ ಅಂಚಿನೆಟ್ಟು ಕೆಲವು ದಯವೆಂಡ ನೆತ್ತ ಮಿತ್ತ ದೈವದೇವರನ ಮಿತ್ತದ ವಿಶ್ವಾಸರದ್ದು ಜಾಸ್ತಿ ಜನಕಲೆಗೆ ಐತ ಮಿತ್ತು ವಿಶ್ವಾಸ ಸಂಕೇತ ಪೂಜಾರ್ಲೆ ನಮಕಿತೆ ಇರುತ್ತೆ ಮಸ್ತ್ ದೈವದ ಕಟ್ಟುಪಾಡದ ಬಗೆಟ್ ಬಾರಿ ತೆರಿಪ ಇರುತ್ತೆ ಯುವ ಜನತೆದ ಬಗ್ಗೆ ನಮ್ಮ ಪ್ರಶ್ನೆಗೆ ಏನೊಂದು ಪೋನಾಗ ಆಧುನಿಕ ಶಿಕ್ಷಣದ ಅನ್ವಯಾಪನಂಚಿತ್ತಿನ ಬಗೆಟ್ ಬತ್ತಂಡು ಇತ್ತೆ ಈ ಸಂಶೋಧನೆದ ಬಗೆಟ್
ಮತ್ತೆ ದೈವದ ಕಾಲಕ್ಕೆ ನಮ್ಮ ಸಂಶೋಧನೆಗೆ ಬರ್ಪ ಯಥಾ ರೀತಿ ನಮ್ಮ ಬರೆಯೋಡ ಇತ್ತೀರೊಂಜಿ ದೈವದ ಕಾಲಕ್ಕೆ ಸಂಶೋಧನೆಗೆ ಬರ್ತಾರೆ ಯಥಾ ರೀತಿ ಬರೋಡ ಅತ್ತಂಡ ಈರ್ನ ಕವಿಕಲ್ಪನೆಗೆ ಗೋಡಿಸೋಡ ಮಂಜೇಶ್ವರ ಗೋವಿಂದ ಪೈಕುಲು ಒಂಜಿ ಪಾತೆರ ಪನ್ಪೇರು ಸರ್ವ ಸಂಗ್ರಹ ಮೊದಲು ಸತ್ಯ ಶೋಧನೆ ಅನಂತರ ಅಂದು ಅಮೃತ ಸೋಮೇಶ್ವರ ಒಂಜಿ ಗಡೆಟು ಪನ್ಪೇರು ಆರಾಧನೆಗೆ ಭಾವುಕತೆ ಬೇಕೇ ಹೊರತು ಅನ್ವೇಷಣೆಗಲ್ಲ ಪಂಡ ಒಂಜಿ ವಸ್ತುನು ಅವು ಮೂಲ ವಕ್ತೃ ದೆತೋನ್ನ ಮೂಜಿ ಆಕಾರವಾದ ದೆತೋನ್ನವು ಐನ ದೆತ್ತೊಂದು ಐಕ್ ಪರಿಕಲ್ಪನೆ ಐಕ್ ಆಯನ ಆಲೋಚನೆಲು ಹೊಸ ತಿಳುಹು ಹೊಳಹುನ್ನು ಪೂರ ಸೇರವನು ಬೊಕ್ಕದ ಪಾತೆರ ಕಳಕು ಬತ್ತಿನ ಪಗ ಆ ಕ್ಷೇತ್ರಾಚಾರದ ನಿಯಮಗ್ ಧಕ್ಕೆ ಆವಂದಿಲ್ಲಕ ಇದು ಏನು ಭಾರಿ ಮುಖ್ಯವಾದ ಅನ್ಪ ಎತ್ತು ಸಲ ಸಂಶೋಧಕರು ಅದು ನಿಮ್ಮ ಮೂಲಭೂತ ಶಾಹಿಗಳ ಮನಸ್ಥಿತಿ ಅದು ಎಡ ಬಲ ಅಂದ ಪೂರ ಆಲೋಚನೆ ಅಡೆಗೆ ಕನತ್ತಿದ್ದು ಯೂನಿವರ್ಸಿಟಿ ಆಲೋಚನೆ ಕಳಕ್ಕೆ ಕನತ್ತಿದ್ದು ಅವಳು ಅವೇ ಪನ್ಪನೆ ಯೂನಿವರ್ಸಿಟಿ ಆಲೋಚನೆ ಪಂಡ ನಮ್ಮ ಯೂನಿವರ್ಸಿಟಿ ಪನ್ಪನೆ ತಮ್ಮಲ್ಲದೆ ಆ ಆಲೋಚನೆ ನೆಕ್ ಕಂತು ತುರಿಕಾರೆ ಇತ್ತೆ ಮುರಣಂಜಿ ನೆಟ್ಲ ಪಂಡೆ ಸಂವಿಧಾನದ ಪಂಡ ಕೋರ್ಟು ಕಚೇರಿದ ನ್ಯಾಯದಾನ ಪದ್ಧತಿಗಳ ದೈವದ ಕೊಡಿಯಡಿತ ನ್ಯಾಯದಾನ ಪದ್ಧತಿಗಳ ರಾತ್ರಿ ಬಗೆಲುಂಟು ವ್ಯತ್ಯಾಸ ಉಂಟು ರಾತ್ರಿ ಅಂಡ ಐತ ತಿಳುವಳಿಕೆ ದೈವದ ಕೊಡಿಯಟ್ಲ ಬೋಡು ದೈವದ ಕೊಡಿಯಡಿತ ತಿಳುವಳಿಕೆ ಕೋರ್ಟು ಕಚೇರಿಗಳ ಬೋಡು ಅಂದ ಅಪ್ಪಗ ಈ ವಿಚಾರ ಪನ್ನಾಗ ಅವೇ ನಮಕ್ ಸಾಮಾನ್ಯವಾದ ಈ ವೈಚಾರಿಕತೆದ ಮನೋಭಾವನು ಇಂಕಲು ಒಂಜಿ ಸಾಂಪ್ರದಾಯಿಕ ನೆಲೆ ಟಾಪು ನಂಚಿನ ಆರಾಧನದ ಕಳಕ ಕನನಾಗ ಅವಳು ಒಂತೆ ವ್ಯತಿರಿಕ್ತ ಸಂದರ್ಭ ಬರು ಅವು ಆಯನ ಆಲೋಚನೆ ಮನೋಧರ್ಮನ ಅವಳು ಕನೇರ ಪೋಂಡ ಅತ್ತು ಅಲ್ತ ಕ್ಷೇತ್ರಾಚಾರ ನಿಯಮಲು ಎಂಚುಂಡ ಅಲ್ತ ನಿರ್ಬಂಧಲು ಎಂಚುಂಡ ಇತ್ತೆ ಅಡೆಗೆ ಪೋಯರ ಬಲ್ಲಿ ಅವು ದಾನೆ ಬೋಪೆ ಅವು ಇಂಕ್ಲೆ ಪಂತೆರ ಅವು ಇಂದತೆ ಪ್ರಭಾವಡ ಆತೀನಿಗೆ ಪೋಯರ ಬಲ್ಲಿಂದು ಐನು ನಾನು ಪ್ರಶ್ನೆ ಮಲ್ಪೋಯಿಂದ ಪಂಪನ ಅವು ತಪ್ಪು ದಾಪಂಡ ಅಲ್ತ ನಿರ್ಬಂಧಲೆಗೆ ಪೂರ ಗೌರವ ಕೊರುವುದು ಅಲ್ತ ವಿಚಾರ ಅಂದೇದು ತನ್ನ ಒಂಜಿ ಅಭಿಪ್ರಾಯನ ಅವಳು ಮಂಡನೆ ಮಲ್ಪುಡು ಇತ್ತೆ ಸಂಶೋಧನೆಯಿಂದ ಭಾರಿ ಮುಖ್ಯವಾಯಿನವೇ ಯಥಾವತ್ತಾಯಿನ ಆ ಕಾರಣ ಸಂಗ್ರಹ ಮಲ್ತು ಕೊರ್ಪುನವು ಅವು ಸಂಶೋಧನೆ ಆಪುಜಿ ಅವು ಸಂಗ್ರಹ ಆಪುನು ಐತೆ ಶೋಧನೆ ಹಿಡಿದು ಬೊಕ್ಕ ಸಂಗ್ರಹ ಶೋಧನೆ ಹಿಡಿದು ಬೊಕ್ಕ ಪರಿಶೀಲನೆ ಬರ್ಪುನಿ ಈ ಪರಿಶೀಲನದ ಸಂದರ್ಭಕ್ಕೆ ಬಂದಾಗ ಎಂಕೆಲ್ಲ ಆಲೋಚನೆ ಹೀಗಾಗಿರಬಹುದು ಎಂದು ಕೆಲವೇನು ಕೊರೋಲಿ ಕೆಲವು ಎಂಕ್ಲೆ ಗೊತ್ತಾಗ್ಬಿಟ್ಟು ಈರೇ ಎತ್ತು ಸಲ ಅಂಚಿನ ಒಳನೋಟನ್ನು ಪೂರ ಕೊಡ್ತಾರೆ ಈ ಒಳನೋಟನ್ನು ಕೊರ್ಪುನ ತಪ್ಪತ್ತು ಅವು ಅಪರಾಧಲತ್ತು ಆಂಡ ಅವೇ ಪರಮ ಸತ್ಯ ಅಂದು ಪ್ರತಿಪಾದನೆ ಮಲ್ಪುನಲ ಕೈಜಿ ದಪಂಡ ಜನಪದಕ್ಕೆ ಒಂದು ಸ್ಥಿರವಾಯಿನ ಪಟ್ಟಿ ಇಜ್ಜಿ ಸ್ಥಿರವಾಯಿನ ರೂಪ ಇಜ್ಜಿ ಸ್ಥಿರವಾಯಿನ ಅಂಚಿನ ತೀರ್ಮಾನ ಕೊರಿಯರೆ ಇಂಕಲಿ ಇರ್ಲತ್ತು ಆನಿದ ಕಾಲೊಡ್ದು ಎತ್ತು ವಿಚಿತ್ರ ಪಂಡ ಆನಿದ ಕಾಲೊಡ್ದು ಒಂಜಿ ವಿಚಾರ ಎಡೆಮುಟ್ಟ ಬತ್ತನು ಪಂಡ ಅವು ಖಾಲಿ ಒಂಜಿ ಜೀವನ ಕ್ರಮತ್ತು ಐತೊಲೆ ಒಂಜಿ ಮೌಲ್ಯ ಎತ್ತು ಅಂಚಿನ ಮೌಲ್ಯ ಎತ್ತಿ ನಡೆದವರೆ ಅವು ಗೆಂದುದುಂಡು ಐನು ಒರಿಪೋಡಿತ್ತಿನ ಇಂಕಲ ಆಧುನಿಕ ತಂತ್ರಜ್ಞಾನ ಬೊಕ್ಕ ಇಂಚಿನ ಸಂಶೋಧನೆ ಎಲ್ಲ ಕಂತಿನ ವಿಚಾರಗಳು ಸಂಶೋಧನೆ ಆವಡ ಪನ್ಪುನ ಇರು ಕೇಂಡ ಖಂಡಿತವಾದ ಆವಡು ಆ ವಿಚಾರಡೆ ಆವಡು ಸಂಶೋಧನೆ ಆವಡು ಸಂಶೋಧನಾತೀತವಾದ ವಿಮರ್ಶಾತೀತವಾದ ಈ ಜಗತ್ತಿಡುವ ವಿಷಯ ಎಲ್ಲ ಆ ವ್ಯಕ್ತಿಲೇ ಇಜ್ಜಿ ಅಂಚಾದು ಸಂಗ್ರಹ ಸಂಶೋಧನೆ ಒಂಜಾತು ಒಳ ತಿಳುವನು ಪೂರ ಪನ್ಪುನವು ಭಾರಿ ಮುಖ್ಯವೇ ಐಕೆ ಸ್ವಾಗತ ನನಲಾತ ಜವನರು ಈ ಬಗ್ಗೆ ಸರಿಯಾಯಿನ ಸಾದಿಡು ಎಡ್ಡೆ ರೀತಿದ ಒಂಜಿ ತುಳಿಪು ಕೊರ್ಪುನವು ಎಡ್ಡೆ ಎಂದು ಎನ್ನ ಯಾನು ಪುಸ್ತಕ ಬರೆನಗಲ ಪಾಡ್ದನಲ ನುಡಿಗಟ್ಟಲ ಎಂಕ್ ತಿಕ್ಕಂದ ಯಾನ ಬೆಲೆ ಜತ್ತೀಸಿ ಎಂಕ್ ಬೇತ ಕತೆ ಗೊತ್ತಿತ್ತು ಅವು ಮೂಲ ಎಂಕ್ ಪಾಡ್ದನ ಬೋರ್ಡ್ ಇತ್ತಂಡು ಯಾನ ಐಕ್ ಸುಮಾರು ಸತಿ ಪೊರುಂಬಿಯ ಲಾ ಕಡೆಕ್ ತಿಕ್ಕಂಡು ಮಾತಾಡ್ತು ನಮ್ಮ ಇಂಚ ದುಪ್ಪು ಒಂದು ಪನ್ಪುನಿಯೇಪ ಪಠ್ಯಾಂತರಲು ಬನ್ನಾಗ ಅವು ಇಂಚ ಆದುಪ್ಪು ನಂಗೆ ಅಲ್ಪ ಒಂಜಿ ಕರೆಕ್ಟ್ ನಿರ್ದಿಷ್ಟವಾಯಿನ ಒಂಜಿ ತೀರ್ಮಾನ ಕೊರಂದೆ ಇಪ್ಪುನಾಗ ಇಂಚ ಆದುಪ್ಪು ಊಹೆ ಕೊರೋಲಿ ಸಮಯ ನಂಗೆ ಬಾರಿ ಎಂಚ ಪೋಂಡು ಗೊತ್ತಾಯ್ತು ಬಾರಿ ಬೇಗ ಪೋಂಡು ಜನರಿಗೆ ಐಕೆ ಉದಾಹರಣೆ ಬಂದು ಒಂಜಿ ಉದಾಹರಣೆ ಅನ್ಪುನಾಗ ಜುಮಾದಿ ದೈವದ ಸಂಧಿ ಪಾರ್ದನ ನಮ್ಮ ಉಲ್ಲೇಖ ಮಲ್ತದೇ ಪೋಪನ ತುಳು ರಾಜ್ಯ ಗಟ್ಟ ಬಡಿ ಜತ್ತೆ ಮುಗೇರ ನಾಡ ಸಾರಳ ಸೀಮೆಡ ಅವಂಡೆ ಅಲಂಕಾರ ಮಾಡೋಡ ಅವಂಡೆ ಐಕೊಂಜೆ ಪನ್ಪೇನೆ ಈ ಜುಮಾದಿನ ಬಗೆಟ್ ಈ ಬಾಗಡ್ ಆ ಪಾರ್ದನ ಒಂದು ಮಾತ ಉಂಡು ಆ ಗೇಣುದ್ದ ಮೇರೆ ಅವು ಮಾತ ಇರ ಆ ಬಾಗಡ್ ಬಲಿ ಆ ಒಂದು ಇಜ್ಜಿ ಆ ಕ್ರಮ ಅಲ್ಪ ದಾದ ಕೆಂಡ ಸಂದಿಡಿಜ್ಜಿ ನುಡಿಕಟ್ಟಿಲ್ಲ ಪನ್ಪುಜಿ ಹತ್ತತ್ತು ನುಡಿಕಟ್ಟು ಬಂಡ ಇರೇಗ ಅವೇನು ಪ್ರಮಾಣ ಅಂದಿತ್ತೊಂಡ್ರೆ ಆಪುಜಿ ಅವು ಆಯನ ಕವಿಕಲ್ಪನೆದ ಅಲ್ಪ ಮುಗೇರ ಸಾರ ಸೀಮೆರ್ದು ಇಂಚಿದೆ ತೊನ್ನೆ ಅಂಚಿಡು ಮುಗೇರ ಸಾರ ಸೀಮೆದ ಉಲ್ಲೇಖ ಇಜ್ಜಿ ಕಿನ್ಯ ಪುರುಷೆ ಕಿನ್ನಾನ ಪುರುಷನ ಜೋಲಿಗೆಡು ಬತ್ತೆ ಅಂದ್ರೆ ಇಂಚ ಈ ರೀತಿ ಪುತ್ತೂರು ಗೊಟ್ಟೆದ ಕಟ್ಟಲ್ಪ ಅಲ್ಪದ ಜುಮಾದಿನ ಕ್ರಮನೇ ಬೇತೆ ಇಂಚಿದ ಪಟ್ಟೆ ಪೂಜಿ ಇತ್ತೆ ನಾನೊಂಜಿ ಸರ್ತಿ ಸಂಕೇತ್ ಪೂಜಾರ್ಲೆ ಹಿರಿಯರಿನೊಟ್ಟಿಗೆ ಕುಳಿತು ಈರ್ನ ಪ್ರದೇಶದ ಈರ್ ಅಧ್ಯಯನ ಮಲ್ತನ ಅಂಚಿತ್ತಿನ ದೈವಳ್ಳ ಬಗ್ಗೆ ಕುಲ್ಲೋಡು ಅಂಚಿನ ಈರ್ನ ಹಿರಿಯರಿನೊಟ್ಟಿಗೆ ಈರು ಮಲ್ತನ ಅಂಚಿತ್ತನ ಎತ್ತ ಪ್ರಕಾರ ಕುಳಿತು ನಮ್ಮ ಪಾತ್ರೆಗತೆ ಮಲ್ಪಡು ಮಲ್ತು ವಿಚಾರ ದಾಯ ಬಂಡೆಗೆಂಡ ಇದು ಎಕಡು ಪಂಡಿನ ಪಾತ್ರೆಗೆ ಒಂಜಿ ಬದಲಾವಣೆ ಪಠ್ಯಾಂತರ ಮಲ್ಪನೆ ಕೆಲವು ಜನ ದಾಖಲೆ ಮಲ್ಪುನಾಕಲು ಪಾಲೆದ ಮುಗದೆತ್ತದು ಬೊಳ್ಳಿನ ಮುಗ ಕಂಚಿನ ಮುಗ ಬಂಗಾರಿನ ಮುಗ ಆತಿನ ಅಂಚಿತ್ತ ನುಡಿಕಟ್ಲೇನು ಮಸ್ತ್ ಕೇನಬ ಅಂಚಂದು ಅವೇನು ತೂದು
ದುಂಬುದ ಆಯನ ಕುಟುಂಬದ ಹಿರಿಯಾಯಿನ ಆಯನೆ ಜುಮಾದಿ ನನೊರಿ ಜುಮಾದಿ ಇಂಬೆ ಜುಮಾದಿ ಅಂಚ ಮಾಡದ ಅಕಲ್ನ ಒಂದೇನ ನೆಕ್ ಏರಿಕೆ ಮಲ್ಪದೆ ಜನಕಲ್ನ ಭಾವನೆಯಲ್ಲಿ ಬದಲಾವಣೆ ಮಲ್ಪುನ ಅಣ್ಣಪ್ಪೆ ಪಂಡ ಆಯತ್ತೆ ಅಣ್ಣಪ್ಪೆ ಪಂಡ ಇಂಬೆ ಆ ಇಂಚಿತ್ತಿನಾಯಿ ಪಂಡದ ಇತ್ತೆ ಇಂಚಿನ ಒಂಜಿ ಸುಲಲಿತವಾದ ಬರೊಂದಿಪ್ಪುನ ಪ್ರಾರ್ಥನೆ ಹಿನ್ನೆಲೆ ನೇಮದ ಕಟ್ಟುಕಟ್ಲದ ಹಿನ್ನೆಲೆ ಒಂದೇನು ಒಂಜಿ ಆತು ತಿರುಚುನಂಚಿತ್ತಿನ ಗೊಂದಲ ತಿರುಚುನಂದು ಪಂಪುಜನ್ ಗೊಂದಲ ಮಲ್ಪನಂಚಿತ್ತನ ವ್ಯವಸ್ಥೆ ಕನಪು ನೆಡ್ದು ಯಥಾರೀತಿಡ್ ಜನಕಲ್ನ ಶ್ರದ್ಧೆಗೆ ಧಕ್ಕೆ ಆವಂದಿಲಕ ಪೋಪುನ ಎಡ್ಡೆ ಬೊಬ್ಬಂಜಾನ ದಾದಪನ ಮಂಡ ನಮ್ಮ ವೈಕಲ್ ಅಂತಿಮ ಮುದ್ರ ಒತ್ತಾರೆ ದೈವಾರಾಧನೆ ಒತ್ತಾರೆ ಆಪುಜಿ ಸಂಶೋಧನಾ ಪಟ್ಟಿ ಹಿಡಿದು ಕೊರತಿ ದೈವ ಒಂಜಿ ಎಕ್ಸಾಂಪಲ್ ಕೊರತಿ ದೈವಗ ಕಲುಟಿ ಲಕನೆ ಕೋಲಾಪನ ಅಂಚಿತ್ತನ ತೂಪ ಅವೇ ಆ ಬಾಗಡ್ ಪುತ್ತೂರು ಬಾಗಡ್ ಕೊರತಿ ದೈವಗ ರಾಜನ್ ದೈವದ ಕಟ್ಲೆಡ್ ನೇಮ ಸಿರಿ ಕಟ್ಟಿದ್ದು ಮುಡಿಪುಡು ಮುಗ ಏರ್ದು ನೇಮಾಪಣ ಅಂದಂಡ ಅವೇ ಕೊರತಿಂದುವ ಎಂಕ್ ಗೊತ್ತುಜಿ ಐತ ಬಗೆಟ್ ಅಧ್ಯಯನ ಆವೋಡು ಐತ ಬಗೆಟ್ ಸಂಧಿ ತೂಡು ಸಂಧಿ ತುಂಡ ಪಾರ್ದನಲ ಸಂಧಿಲ ತುಂಡ ಮಾತ್ರ ಕಾರ್ಯಕ್ರಮದ ಕಡೇಕ ನಂಬರ್ ಕಾರ್ಯಕ್ರಮ ಮುಕ್ತಾಯಿನದ ಕಾರ್ಯಕ್ರಮ ಬೈದರ್ ಸಂಗೀತ ಪೂಜಾರ್ಲೆ ಮಸ್ತ್ ಯುವ ಜನತೆದ ಬಗೆಟ್ ಅಕಲ್ನ ಆಸಕ್ತಿದ ಬಗೆಟ್ ನಮ್ಮ ಎಂಚೆ ಇಪ್ಪುಡು ಪಣಪನ ಬಗೆಟ್ ಬಾರಿ ಪೊರ್ಲು ತೆರಿಪಾರೆ ಐಟ್ಲ ಪ್ರಾಮುಖ್ಯವಾದ ಒವೇ ಒಂಜಿ ದಾಖಲೆ ಮಲ್ಪುಣಂದ ನಿಕುಲು ಕಟ್ಟುಕತೆತ ಬಗ್ಗೆ ಕೆಬಿಕೊರಡೆ ಸಂಧಿಪಾರ್ಧನದ ಬಗೆಟ್ ಕೆಬಿಕೊರ್ದು ನಿಖಲನ ಅನ್ವೇಷಣೆ ಅಧ್ಯಯನ ಮಲ್ಪುಲೆ ಬೊಕ್ಕ ಮೂಲ ಸ್ವರೂಪಗ ಧಕ್ಕೆ ಆವಂದ ನಲ್ಕ ದಾಖಲೀಕರಣ ಎಡಿಟ್ ಮಲ್ಪುನ ಆಯ್ನ ಕಮ್ಮಿ ಮಲ್ಪುಲೆ ಓ ದೈವಗು ಓ ಪದ್ಯ ಮಾಡುದು ಅಂದ ಮಲ್ಪುನ ಕಮ್ಮಿ ಮಲ್ಪುಲೆ ಪಂಡ ಅಭಿಪ್ರಾಯ ಕೊರಿಯರೆ ಬಾರಿ ಪೊರ್ಲು ಚರ್ಚೆ ಅಂದ್ ಇರೆಗೆ ನಮ್ಮ ಇಡೀ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂಧುಗಳವ ತಿರ್ದು ಸಾಮಾಜಿಕ ಜಾಲತಾಣ ತೂಪನಂಚಿತ್ರ ಮಾತ ವೀಕ್ಷಕ ಬಂಧುಗಳವ ತಿರ್ದು ಉಡಲ ದಿಂಗಿದ ಕೃತಜ್ಞತೆ ಸೊಲ್ಮೇಲಿನ ಸಂದೈತ ಮಂತಂದಲ್ಲೇ ದುಂಬುದ ದಿನೊಕಲಡು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಈ ಬಗೆಟ್ ಹೆಂಚಿನ ಅಗತ್ಯ ಪಟ್ಟಿಲಿನ ಮಲ್ತದ ದಾಖಲೀಕರಣದ ಬಗೆಟ್ ಮಲ್ಪುನಂಚಿತ್ತನ ಸಂದರ್ಭ ನಿಖಲ್ನ ಸಹಾಯ ಸಹಕಾರ ಎಪ್ಪಲ ಇಪ್ಪಡೆ ಒಂಜಿ ಸಲಹೆ ಇರೆಗೆ ಪಾರ್ದನ ದಾಖಲೀಕರಣ ಪಂಡಿತ ಪಂಜುರ್ಲಿನ ಪಾರ್ದನ ಅವ ಮಾತ ದಾಖಲೀಕರಣ ಆತಂದು ಪಂಜಿದ ಕತೆ ಪ್ರಾದೇಶಿಕ ಪಾರ್ದನಲ ದಾಖಲೆಲ್ಲ ಆವೋಡು ಪ್ರಾದೇಶಿಕ ಪಾರ್ದನದ ದಾಖಲೀಕರಣದ ಬಗ್ಗೆ ಅವನು ಎಂಚ ಮಲ್ಪೋಡು ಪಣದ ಈ ಯುವ ಜನತದ ಈ ಅಧ್ಯಯನಾತ್ಮಕ ಯುವ ಪೀಳಿಗೆನ ಒಂದು ಒಟ್ಟು ತುಳುನಾಡದ ಅಧ್ಯಯನಾತ್ಮಕ ಯುವ ಪೀಳಿಗೆನ ಒಟ್ಟು ಬಾರದು ಐತ ಬಗ್ಗೆ ಎಂಚ ಮಲ್ಪೋಲಿ ಪಂಡ ಚೌಕಟ್ಟದೊಟ್ಟಿಗೆ ನಮ್ಮ ದಾಖಲೀಕರಣ ಮಲ್ಪನಂಚಿತ್ತ ಕೆಲಸ ಜಪ್ಪಡು ಸಲಹೆ ಒಂದು ಮಲ್ಪಗ ಪಣದ ಬಂಡೊಂದಿರಿಗೆ ಮಲ್ಲ ಅವಕಾಶ ಕೋರ್ನಂಚಿತ್ತ ನಮ್ಮ ಟಿವಿಗಿಲ್ಲ ಅಂಚೆನೆ ಇರೆಗಿಲ್ಲ ನಮ್ಮ ಟಿವಿದ ಗುರ್ಕಾರೆಗಿಲ್ಲ ಉಡಲ್ ಸೊಲ್ಮೇಲ್ ಅರುಣುಳ್ಳಾಲ್ರೆ ಇರ್ಲಂಚನೆ ಎಂಕ್ಲಿಗೆ ಮಸ್ತ್ ಇರೆಗ್ ಈ ಕಾರ್ಯಕ್ರಮ ಮತ್ತು ಬೇತೆ ಬೇತೆ ವಿಭಾಗ ಎಂಕ್ಲಿಗೆ ಮಾಹಿತಿ ಮಾರ್ಗದರ್ಶನ ಕೊರಿ ಇರೆಗಿಲ್ಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಈನಿತ ದೈವದ ಕೆಲ ಕಾರ್ಯಕ್ರಮಗೂ ಮುಗಿತಲ್ಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತ್ರೆಗಳ ಸೊಲ್ಮೇಲೆ